ಹಲೋ ಹಾಯ್ ಹೆಂಚಲ್ಲ ಮಾತ ಇನ್ನೊಂಜಿ ಅಂದಾದ ವಿಡಿಯೋ ಮಲ್ತೊಂದುಲ್ಲೆ ಪಂಡ ಇನ್ನೊಂಜಿ ಅವು ಮರ್ದಿಜ್ಜ ಅಂದೆ ನಮ್ಮ ಬಂಜಿಗೆ ಮರ್ದಗೆ ದೆತನ ಅಂದೆ ಹೆಂಚ ಒಂಜಿ ಓವ್ಲು ಆವಡು ಒಂಜಿ ಗಂಟೆ ಪೇನೆ ಆವಡು BP ಶುಗರ್ ಮಸ್ತ್ ಯಾಂ ಪನ್ಪುನೆ ಇರ್ದಿಲ್ಲ ಅಕ್ಲ ಬಯದಕ್ಕೆ ಅಂತ ಅಕ್ಲ ವಿಡಿಯೋ ಪಾಡ್ದಾಕಿ ಪನ್ಪುನೇನಿ ಒಂದು ವಿಷಯದಾದ ಪಂಡ ಎನ್ನ ಅಮ್ಮಗೆ ಮಸ್ಸಲ ಪಂತೇನೆ ಎನ್ನ ಅಮ್ಮಗೆ ಪಂಡ ನೆನಪು ಶಕ್ತಿಯಿಂದ ಅವರಿಗೆ ಎಲ್ಲೆಲ್ಲೇ ಪ್ರಾಬ್ಲಮ್ ಪಂಡದೊಂದು ಅಂಚ ಎಂಗ್ಲು ಮರ್ದು ಮಂದ ಮಸ್ತ್ ಮರ್ದು ಮಂದ ಎಂಗ್ಲೇದ ಆದನ ಚೂರ್ಲ ಕಮ್ಮಿ ಎಂಗ್ಲಿಗೆ ತೋಜಿಜ್ಜಿ ಮರ್ದು ಮಂತನೇಟ ಅವಡು ಅಂಚ ಒಂಜಿ ಟ್ಯಾಬ್ಲೆಟ್ ಮಸ್ತ್ ಪರ್ಪನಲ್ ಅಂಚನೆ ಗ್ಯಾಸ್ಟ್ರಿಕ್ ಸ್ಟಾರ್ಟ್ ಆಪ್ನೆ ಏಜ್ ಅವ್ರು ನಿಜ್ಜಿತ್ತು ಪೂರರೆಗ್ಲ ಉಪ್ಪುಂಡೆ ಅಂಡ ಅರೆಗೆ ಟ್ಯಾಬ್ಲೆಟ್ ಪರ್ನಲ್ಲ ಚೂರು ಆಪುನು ಪ್ರಾಬ್ಲಮ್ ಆಪುನು ಅಂಚ ಅದು ಇನ್ನೊಂದು ಗುರ್ತದಾರ ಪಂಡೇರು ಮಾತ್ರೆ ಎಜ್ಜಂದೆ ಮಾತ್ರೆ ದೆತೊಂದೆ ಮರ್ದು ದೆತೊಂದೆ ಇಂಚೆ ಕಮ್ಮಿ ಆಪುಂಡು ನಿಕ್ಲೊಂದು ಇಂಚೆ ಕಾಂಟ್ಯಾಕ್ಟ್ ಮಾಡ್ಕೊಳಿ ಪಂಡದು ಅಂಚ ಎಂಕ್ಲ ಕಾಂಟ್ಯಾಕ್ಟ್ ಮಂತದ ಅಂಚೊಂದು ಸಲ ಇಲ್ಲಾಗ ಬರ್ಪ ಪಂಡೇರಕ್ಲು ಅಂಚ ಅಕ್ಲ ಬಯದಕ್ಕೆ ಏನ್ಗ ಅಕ್ಲ ದಾದ ಒಯ್ಕು ಪೂರ ಆಪುಂಡು ದಾದೆ ಕಾಪುಂಡು ಯೂಸ್ ಆಪುಂಡು ಊಪುರಂದೆಕ್ ಆಪುಂಡು ಪಂಡದು ಅಕ್ಲ ಬಯದಕ್ಕೆ ಏನ್ಗಂದೇನು ಎನ್ನ ಅಮ್ಮಗೆ ದೆತೊಂದು ಆಂದು 2 ವಾರ 3 ವಾರ ಒಂದು ಬತ್ತನು ಎನ್ನ ಅಮ್ಮಗೆ ಹೆಂಗೆ ಕಾಪುನು ತೂಯರ ಪಂಡ ಮೂಜು ಆರಾಡು ಒಂಜಿ 100% ಒಂಜಿ 5% ಎಂಕೊಂಚೂರು ಕಮ್ಮಿ ಒಂದು ತೂನಾಗ ಒಂಜಿ ಅಂಚಾಪುನ ಎಂಕ ಅಮ್ಮನ ಪನ್ಪೆನ್ ಖಂಡಿತ ಆಯ್ತಾ ರಿಸಲ್ಟ್ ಎಂಚ ಉಂಡು ಪಂಡದು ಖಂಡಿತ ಪನ್ಪೆ ನಿಕ್ಲೇಗಲೈತೆ ಒಂದು ಅವು ಪಂಡ ನಂಬಿಕೆ ಬೋಡಾತಿ ನಂಬಿಕೆ ಇಜ್ಜಿಂದ ಓಲ ಮನ್ಪೇರ ಆಪಿ ನಮಕ್ ಹೋವು ಅವಡು ದೇವರನ್ನಾಡು ದೇವರ ಕೈ ಮುಗಿನ ನಂಬಿಕೆ ಮಿತ್ತು ನಮ್ಮ ನಂಬಿಕೆ ದೀದು ನಮ್ಮ ಕೈ ಮುಗಿಯೋಡು ಮಾತೆಲ್ಲ ಪೂರೆಲ್ಲ ಕೈ ಮುಗಿಪೇರ ಅನ್ನೋದು ನಮ್ಮಲ್ಲ ಪೋದ ಕೈ ಮುಗಿನ ಫಲ ತಿಪ್ಪುಜಿ ನಂಬಿಕೆ ದೀದು ನಮ್ಮ ಕೈ ಮುಗಿಯೋಡು ಅಂಚನೆ ಕೈ ಮುಗಿನಿ ಅದಿ ಅಂಚನೆ ದೇವತ ಮಿತ್ತಲ ಅಂಚನೆ ನಂಬಿಕೆ ದೀವು ನಂಬಿಕೆ ಇತ್ತನ ಮಾತ್ರ ಓಲ ನಮ್ಮಂದು ಆಪುನು ಅಂದೇಟು ಕಮ್ಮಿ ಆಪುಂಡ ಅಂಚ ಅಂತಂದು ಓಲಂದು ಆಪುಜಿ ಅಂಚ ತೂಕ ಹೆಂಗೊಂಜಿ ಲಾಸ್ಟ್ ಕೈತಂಜಾಕಲು ಡೆಮೋ ತುಜಿಪ್ಪಾಯರು ಹೆಂಗೆ ದಾದನ ಮಸ್ತ್ ಇಷ್ಟ ಅಂಡ ಆ ಡೆಮೋ ದಾದಂದೆ ಗೊತ್ತಜ್ಜಿ ಒಂಜಿ ಡೆಮೋ ಏನಾರು ಉಂಟದೇ ಡೆಮೋ ತೋಜಿಪಾಯಿ ನಾವು ಒಂಜಾಕಲು ಅವಳ ವೀಡಿಯೋ ಪಾಡ್ದೆ ಲಾಸ್ಟ್ ವೀಡಿಯೋ ತೂಲೆ ಒಂಜಿ ಡೆಮೋತ ವೀಡಿಯೋ ತೂಲೆ ಲಾಸ್ಟ್ ಮುಟ್ಟ ವೀಡಿಯೋ ತೂಲೆವು ಡೆಮೋ ತೋಪಾದನ ಅವಡು ಅವು ಕರೆಕ್ಟ್ ತೂಲೆ ಅಕ್ಲ ಬಾಯದಕ್ಕೆ ಏನು ಕತೆ ವೀಡಿಯೋ ತೂದು ಬರ್ಕತೆ ಮೇನ್ ರೀಸನ್ ಆತ ಬಂದಾಗ ನಮ್ಮ ಲ್ಯಾಕ್ ಆಫ್ ಬ್ಲಡ್ ಸರ್ಕ್ಯುಲೇಷನ್ 99.99% any disease avadu disorder avadu dysfunction avadu like main reason of lack of blood circulation poor oxygen level body blood circulation kammi anda oxygen power la kammi avu andate ita nama emergency ki ita nama hospital gonda properly perdu oxygen dipunante andate tapanaka body ki main important cells ki body sini oxygen with the nutrition asante blood circulation pandada ade normal at maatregla gottipun heart pump manpundo ಅವು A to Z ಪನ ಕಂಪ್ಲೀಟ್ ಈಚ್ ಆ್ಯಂಡ್ ಎವ್ರಿ ಸೆಲ್ಸ್ಗೆ ಹೋಗ್ಕೊಂಡು ಬ್ರೈನ್ಗೆ ಹೋದು ಇರ ಹಾರ್ಟ್ಗೆ ಬರೋದು ಅಂದತೆ ಆಸ್ ಎ ಒಂಜಿ ಹೆಲ್ದಿ ಪರ್ಸನ್ ಅದು ನಾರ್ಮಲ್ ಅದು ಒಂಜಿ 24 hours ಅಕ್ಲೆ ಒಂಜಿ 4000 ಟೈಮ್ಸ್ ಆಂಡಲ್ಲ ಅಕ್ಲೆ ಬ್ಲಡ್ ಸರ್ಕ್ಯುಲೇಷನ್ ಆವೋಡು ಇಂಚ ಪಂಪ್ ಮನ್ಪೋಡು ಬಟ್ ಇದು ಯಾವ ಒಂದಿಚ್ಚಿ ದಾಯಪ್ಪನಾಗ ನಮ್ಮ ತಿನ್ಪಿನಂಚಿನ ಫುಡ್ ಅಂದತೆ ಇದ ಒಂಜಿ 2000-3000 ಟೈಮ್ಸ್ ಎಲ್ಲ ಆ ಒಂದಿಚ್ಚಿ ಅಂಚ ಅದ ತಪ್ಪಂಡ ನಮ್ಮ ಬ್ಲಡ್ ಸರ್ಕ್ಯುಲೇಷನ್ ತುಂಬ ಪೂರ್ ಲೆವೆಲ್ಗೆ ಬರ್ತಂಡ ನಮ್ಗೆ ಡಿಸೀಸ್ ಪೂರ ಬರ್ಪಿನಾನೆ ಅಂದತೆ ಅಪ್ಪನಿತ್ತು ಒಂಜಿ ವಿಚಾರದಾದ ಬಂದಾಗ ದುಂಬುದಾಕ್ಲು ಬನ್ಪಿ ದುಂಬುದಾಕ್ಲು ಪೂರ ಬದುಕೊಂಡಿಚ್ಚಾಡೆ ಹಿರಿಯರ ನಕ್ಲು ಪೂರ 100-120 ವರ್ಷ ಪೂರ ಬದುಕೊಂಡಿರ್ತೀರಿ ಇಂಚೆ ಬದುಕೊಂಡಿರ್ತೀರಿ ಪಂಡಾಕ್ಲು ಡೈರೆಕ್ಟ್ ಮಣ್ಣಿಗೆ ಕನೆಕ್ಟ್ ಆದಿತ್ತೀರಿ ಅಂದತೆ ಅಮ್ಮ ಡೈರೆಕ್ಟ್ ಮಣ್ಣಿಗೆ ಕನೆಕ್ಟ್ ಆದಿತ್ತೀರಿ ಪಂಡ ಭೂಮಿ ಪನ್ಪಿನ ಹ್ಯೂಜ್ ಮ್ಯಾಗ್ನೆಟ್ ಪವರ್ ಪನ್ಪಿನ ಬೋಡದೆ ಇದೆ ನಮ್ಮ ಇಂಜಿನ್ ಗುಯಲ್ಗೆ ಇಂಜಿನ್ ಫಿಕ್ಸ್ ಮನ್ಪ ಸ್ವಿಚ್ ಪಾಡುವ ನೀರನ್ನು ಮಿತ್ ಒಯ್ಪು ವ್ಯಾಕ್ಯೂಮ್ ಉಂಟು ಬಟ್ ಒಂಜಿ ಅಲ್ಪ ಒಂಜಿ ಗಾಳಿದ ಪವರ್ ಅಂದತೆ ನೀರು ಮಿತ್ ಲಕವನು ಗಾಳಿದ ಪವರ್ ಅಂಚೆನೆ ನಮ್ಮ ಬಾಡಿಡ್ಲ ಒಂಜಿ ನೆತ್ತಿರ್ ಮಿತ್ ಟಾಪ್ ಟು ಬಾಟಮ್ ಬಲಿಪೋಡಾಂಡ ಒಂಜಿ ಪವರ್ ಇಚ್ಚಂದೆ ಬಲಿಪುಜಿ ಅಂದತೆ ಅವು ಮೇನ್ ವರ್ಕ್ ಮನ್ಪು ನೆಂಚ ಗೊತ್ತೇನೆ ನಮ್ಮ ಸರೌಂಡಿಂಗ್ಸ್ ಇಟ್ಟಿನ ಅಯಸ್ಕಾಂತದ ಫ್ರೀಕ್ವೆನ್ಸಿ ಹಾರ್ಟ್ ಪಂಪ್ ಅನ್ಕೊಂಡು ಬಟ್ ಇತ್ತಿದಾದನ್ ಬಂದಾಗ ಆ ಅಯಸ್ಕಾಂತದ ಫ್ರೀಕ್ವೆನ್ಸಿ ಭೂಮಿಡುಂಡು ಬಟ್ ಪ್ರಾಪರ್ ಆದ ಮನುಷ್ಯನ ಬಾಡಿಗೆ ತಿಕ್ಕೊಂದಿಚ್ಚಿ ಅಂದತೆ ತಿಂತಿನ ಫುಡ್ ನ್ಯಾಚುರಲ್ ಫುಡ್ ತಿನ್ನೋದಿತ್ತ ಅಂಚನೆ ನಮ್ಮ ನೀರ್ ಲಂಚಿನಿ ನ್ಯಾಚುರಲ್ ಆದಿತ್ತು ಗಾಳಿ ಲಂಚಿನಿ ನ್ಯಾಚುರಲ್ ಆದಿತ್ತು ಟೈಮ್ ಟು ಟೈಮ್ ಬರ್ಸ ಗಾಳಿ ಚಳಿ ಪೂರ ಟೈಮ್ ಟು ಟೈಮ್ ಅವನಿತ್ತು ಅಂಚದು ಇಲ್ಲ ಡಿಪ್ಪುನಕ್ ಲಂಚಿನಿ ಆತ ಹೆವಿ ವರ್ಕ್ ಇತ್ತು ಇಲ್ಲಟ್ರ ಪಿದ ಇಡ್ಲೈತು ಅವು ಅಂಜೋನ ಕಲೆಗ ಆವಡು ಇವನ್ ಪೊಂಜೋನ ಕಲೆಗ ಆವಡು ಅಕ್ಲಿ ಜೆತ್ತನ ಮಾತ್ರ ಅಕ್ಲೆ ರೆಸ್ಟ್
ಅಂದತೆ ಪಂಡ ಬಾಡಿ ಎಡ್ಡೆ ವರ್ಕೌಟ್ ಒಂದಿತ್ತು ಅಂಚೆನೆ ಬೆಗರ್ ಒಂದಿತ್ತು ಅಕ್ಲ ಅಂಚೆನೆ ಹೆಲ್ದಿ ಇತ್ತು ಸರಿ ಅದೇ ವಿತೌಟ್ ಚಪ್ಪಲ್ ಪಾಡದ ಇಲ್ಲ ಪೋದೆ ಇದ್ದದಂದು ಟೆರೆಸ್ ಇಲ್ಲಿಗೆ ಬರ್ತ ಕಾವೆ ಒಂದು ನೆಲ ಪೋದದಾದಂಡು ಟೈಲ್ಸ್ಗೆ ಬರ್ತ ಪಿದೈಡ್ ಒಂದು ಇಂಚಿನ ಅಂಬಿದ ಜಾಲಿತ್ತು ಅಂದತೆ ಇತ್ತೆ ಸಿಮೆಂಟ್ ಬರ್ತದೆ ಇಂಟರ್ಲಾಕ್ ಬರ್ತದೆ ಪಿದೆ ಕಾರ್ ದೀಪುಂಡ ಕಾಂಕ್ರೀಟ್ ರೂಟ್ ಬರ್ತದೆ ಪಿದೆ ರೋಡ್ ಬರ್ತದೆ ಇದು ಮಣ್ಣು ಉಂಟು ಅಂದತೆ ಆಯ್ತಾ MD ಬರ್ತದೆ ಡಾಕ್ಟರ್ ಸಾಗರ್ ಕುಮಾರ್ ಜೋಶಿ ಆಕ್ಚುಲಿ ಆರು ಸಾಫ್ಟ್ವೇರ್ ಡೆವಲಪರ್ ಬಟ್ ಇಂಡಿಯಾದ ಒಂಜಿ ದುಂಬುಪುರ ಬೆಲ್ಟ್ ಪೂರ ಬರೋದಿತ್ತು ಮ್ಯಾಗ್ನೆಟ್ದ ಗೊತ್ತಾನೆ ಮ್ಯಾಗ್ನೆಟ್ ಬೆಲ್ಟ್ ಪೂರ ಬರೋದು ಗೊತ್ತಾನೆ ಐಟು ಒಂಜಿ ಡೆಮಾನ್ಸ್ಟ್ರೇಷನ್ ಆಂಡ್ ಸೊ ತುಂಬ ಬರೋದಿತ್ತು ಸೊ ಐಟು ಒಂಜಿ ಡೆಮಾನ್ಸ್ಟ್ರೇಷನ್ ಅವನ ಅರಿಗ ಪಕ್ಕ ಗೊತ್ತಾಂಡು ಇಂಚಿನಲ್ಲಿ ಒಂಜಿ ಮ್ಯಾಗ್ನೆಟ್ ಉಂಡು ಅವ್ರು ಕಮಿಂಗ್ ಜನರೇಷನ್ಗೆ ಮಸ್ತ್ ಇಂಪಾರ್ಟೆಂಟ್ ಬಂದು ಐತ ಬಗ್ಗೆ ಅನಲೈಸ್ ಮಾಡ್ತೀರು ಇನ್ವೆನ್ಷನ್ ಮಾಡ್ತೀರು ಸೊ 17 years ಐತ ಬಗ್ಗೆ ಅನಲೈಸ್ ಮಾಡ್ತೀರಿ ರಿಸರ್ಚ್ ಮಾಡ್ತೀರಿ ಸೊ ಅಮೆರಿಕಾಗೆ ಹೋದು PhD ಮಾಡ್ತದೆ ಇತ್ತೆ ಕಂಪ್ಲೀಟ್ ಆರ್ ಮ್ಯಾಗ್ನೆಟಿಕಲ್ ಥೆರಪಿಸ್ಟ್ ಡಾಕ್ಟರ್ ಸಾಗರ್ ಕುಮಾರ್ ಜೋಶಿ ಬಂದು ಇಸ ಮ್ಯಾಗ್ನೆಟ್ ವಿಚಾರ ಪಾತಿರುವೆ ಮೂಜಿ ಟೈಪ್ ಮ್ಯಾಗ್ನೆಟ್ ವರ್ಕ್ ಮೇಡಮ್ ಒಂಜಿ ಸೌಂಡ್ ಮ್ಯಾಗ್ನೆಟ್ ಪನ್ಪ ಐಕಿ ಕುಡಂಜಿ ಪುದರ್ ಇಂಡಸ್ಟ್ರಿಯಲ್ ಮ್ಯಾಗ್ನೆಟ್ ಬಂದು ನಮ್ಮ ಕಪ್ಪದ ಸೌಂಡ್ ಬಾಕ್ಸ್ ತುಲೆ ಹಿಡಿತು ಕಪ್ಪದ ಶೆಲ್ದಲ್ಲ ಕೂತ್ಕೊಂತೆ ಅವು ಆ್ಯಕ್ಚುಲಿ ಅವು ನಮ್ಮ ಬಾಡಿಗೆ ಎಡ್ಡೆತ್ತು ಕೈಟದಿಂದ ನಮ್ಮ ಬಂದು ಏನ ಕೈ ಪುರ ನಮ್ಮನೆ ಸಾಕು ಸೊ ಸೆಕೆಂಡ್ ಮ್ಯಾಗ್ನೆಟ್ ಉಂಟು ಅವು ಎಲೆಕ್ಟ್ರಾನಿಕ್ ಮ್ಯಾಗ್ನೆಟ್ ಬಂದು ಡೋರ್ ಸ್ಟಾಪರ್ ಪೂರ ಪುಂತಲೆ ಗೊತ್ತಾಂಡಿ ಹೊಸ ತಿಂಗಳು ಪೂರ ಪುಂತ ಆ್ಯಕ್ಚುಲಿ ಅವನ್ನ ಕರ್ಬೋಗು ಎಲ್ಲ ಒಂದು ಎಲೆಕ್ಟ್ರಿಕಲ್ ಚಾರ್ಜ್ ಕೊಡ್ದು ಮ್ಯಾಗ್ನೆಟೈಸ್ ಮಾಡ್ಕೊಂಡು ಮೂಜಿನದ ಮ್ಯಾಗ್ನೆಟ್ ಬಂದ ಬಯೋ ನಿಯೋಡಿಮಿಯಂ ರೇರ್ ಅರ್ತ್ ಮ್ಯಾಗ್ನೆಟ್ ಬಂದು ಕಂಪ್ಲೀಟ್ ನಮ್ಮೊಂದು ಭೂಮಿ ಹಿಡಿದು ಮೈನಿಂಗ್ ಮಾಡ್ದಿನ ಪಂಡ ಮಣ್ಣದ ಅಂಶ ಇರ್ತದೆ ಎಟ್ ಸಪ್ರೇಟ್ ಮೈನಿಂಗ್ ಮಾಡ್ತದೆ ಅವೇನು ಭೂಮಿ ಡಿಂಚ ನಾರ್ತ್ ಪೋಲ್ ಸೌತ್ ಪೋಲ್ ಉಂಡ ಅಂಚೆನೆ ನಾರ್ತ್ ಪೋಲ್ ಸೌತ್ ಪೋಲ್ ಮಾಡ್ತದೆ ಇತ್ತದ ನ್ಯಾನೋ ಟೆಕ್ನಾಲಜಿ ಮುಖಾಂತರ ನಾರ್ತ್ ಪೋಲ್ ಸೌತ್ ಪೋಲ್ ಮಾಡ್ತದೆ ಎಂಕಲ್ಲ ಒಂಜಿ ಮ್ಯಾಟ್ರಸ್ ಅವೇನು ಇನ್ಬಿಲ್ಟ್ ಈಗ ಈ ಬಯೋಟೋರಿಯಂ ಕಂಪನಿ ಆಯ್ತು ಉದರ್ ಮೇನ್ ಅವೇನು ಏರ್ ಮತ್ತು ಯೂಸ್ ಮಾಡ್ತಾರೆ ಬರ್ಲಿ ಪನ್ನಾಗ ಫಸ್ಟ್ ಆಫ್ ಆಲ್ ಪೇಸ್ ಮೇಕರ್ ಯೂಸ್ ಮಾಡ್ತಾರೆ ಗೊತ್ತಂದ್ರೆ ಹಾರ್ಟ್ ಅಟ್ಯಾಕ್ ಆತಿನಾಗೆಲ್ಲ ಪೇಸ್ ಮೇಕರ್ ಬಂದು ಅವು ಡಿವೈಸ್ ಆ್ಯಕ್ಚುಲಿ ಗೊತ್ತಂಡೆ ಅಕ್ಕಲ್ ಮಾತ್ರ ಯೂಸ್ ಮಾಡ್ತಾರೆ ಬರ್ಲಿ ದಾಯಪನ್ನಾಗ ಒಂದೇ ಟಿಪ್ಪನ್ನ ಮ್ಯಾಗ್ನೆಟ್ ಅವು ಬ್ಯಾಟ್ರಿನ ಡಿಸ್ಚಾರ್ಜ್ ಮಾಡ್ತಾನೆ ಅಕ್ಕಳ ಬಾಡಿಗೆ ದಲ್ಲ ಉಪದ್ರ ಗೊತ್ತಿದೆ ಬಟ್ ಬ್ಯಾಟ್ರಿ ಡಿಸ್ಚಾರ್ಜ್ ಹಾಕು ಅಕ್ಕಲ್ ಮಾತ್ರ ಯೂಸ್ ಮಾಡ್ತಾರೆ ಅಲ್ಲಿ ಓಪನ್ ಸರ್ಜರಿ ಮಂದಿನ ಆಂಜಿಯೋಪ್ಲಾಸ್ಟಿ ಆಗಿ ಪಡೆ ಸ್ಟೆಂಟ್ ಪಾರ್ಟ್ ಹಾಕಿ ಏರ್ಲ ಯೂಸ್ ಮಾಡ್ಕೊಳ್ಳಿ ಬಟ್ ಪೇಸ್ ಮೇಕರ್ ಯೂಸ್ ಮಾಡಿನ ಮಾತ್ರ ಯೂಸ್ ಮಾಡ್ತಾರೆ ಬರ್ಲಿ ಸೆಕೆಂಡ್ ದಾದ ಬಂದಾಗ ಪ್ರೆಗ್ನೆಂಟ್ ವುಮನ್ ಪ್ರೆಗ್ನೆಂಟ್ ಅವು ಮೊಟ್ಟ ಮಸ್ಟ್ ಅಂಡ್ ಶುಡ್ ಯೂಸ್ ಮಾಡ್ಬೋದು ಇನ್ನಿತ ಟೆಸ್ಟಿಮೋನಿಯಲ್ ಗುಲ್ದಿಂದ ಇದಕ್ಕೊಂಜಿ ಎಡ್ಡೆ ರಿಸಲ್ಟ್ ಇತ್ತು ಬ್ಯಾಕ್ ಪೇನಿಗಿಂದು ಕೊಡ್ತೀನ ಅಕ್ಲ ಪೂರ ಪ್ಲಾನಿಂಗ್ ಇಡಿತೀರು ಬಟ್ ಆ ಒಂದು ಇಜ್ಜಾಂಡು ಐಟ್ ಒಂದಿಟ್ಟು ಕನ್ಸೀವ್ ಅಯ್ಯಾರ ಪ್ರೆಗ್ನೆಂಟ್ ಅಯ್ಯಾರ ಇನ್ನಿತ ಟೆಸ್ಟಿಮೋನಿಯಲ್ಸ್ ಐಕೆ ನಾವು ಇಂಕಲ ಟೆಸ್ಟಿಮೋನಿಗೆ ಇಂಕಲ ಕುಲ್ಲೇರ ಅಂತ ನಾವು ಪಂಡ ಒಂದು ಪ್ರಾಡಕ್ಟ್ ಇದಕ್ಕೆ ಒಯ್ಕೊಯ್ಕೆ ರಿಸಲ್ಟ್ ಬರ್ಕೊಂಡು ಬಂದು ಪೇಷಂಟ್ ಬೆತ್ತ ಇಪ್ಪಿರುತ್ತೆ ಯಾಕೆ ಬೆತ್ತ ಕಾಯಿಲೆ ಪೂರ ಇಪ್ಪುನತೆ ನಮಗೆ ಪ್ರೆಗ್ನೆಂಟ್ ವುಮನ್ ಯೂಸ್ ಮಾಡ್ತಾರೆ ಬನ್ನಿ ಅವೇ ಆ ಮುಟ್ಟ ಮಸ್ಟ್ ಅಂಡ್ ಶುಡ್ ಯೂಸ್ ಮಾಡ್ಕೊಡು ಪ್ರೆಗ್ನೆಂಟ್ ಆಯ್ಬೇಕು ಯೂಸ್ ಮಾಡ್ತಾರೆ ದಯ ಪಂಡ ಜೋಕಲ್ನ ಗ್ರೋತ್ ಸ್ಪೀಡ್ ಹಾಕೊಂಡು ಅದಕ್ಕೋಸ್ಕರ ಮಾತ್ರ ಪಂಡ ಸಹ ಎಡ್ಡೆ ಸರ್ಕ್ಯುಲೇಷನ್ ಕೊಡ್ಬಿಡತ್ತೆ ಆಡ್ಬಕ್ಕ ಡೆಲಿವರಿ ಆಗ್ಬೇಕ ಮಸ್ಟ್ ಅಂಡ್ ಶುಡ್ ಯೂಸ್ ಮಾಡ್ಬೋದು ದಯ ಪಂಡ ಪೇರ್ ರಿಸಲ್ಟ್ ಕೊಡ್ಕೊಂಡು ದಯ ಇತ್ತು ಪೇರೆಂಟ್ಸ್ನಾಗೆ ಪೇರ್ ಹೈಸ್ಟ್ ಕಮ್ಮಿ ಬಂಡ ಕಮ್ಮಿ ಮಸ್ತ್ ಪೇರ್ದ ಪ್ರಾಬ್ಲಮ್ ಒಂದು ಡೈರೆಕ್ಟ್ ನರ್ವ್ ಸಿಸ್ಟಮ್ ಸರ್ಕ್ಯುಲೇಷನ್ ಕೊರ್ಪಿನ ಕಾರಣ ಪೇರ್ ಎಡ್ಡೆ ಉತ್ಪತ್ತಿ ಆಗ್ಬೇಕು ಸೊ ಒಂದು ಮಸ್ಟ್ ಅಂಡ್ ಶುಡ್ ಯೂಸ್ ಮಾಡ್ಬೋದು ಆಯ್ತಾ ನೆಕ್ಸ್ಟ್ ಇಯರ್ ಯೂಸ್ ಮಾಡ್ತಾರೆ ಬಂದ ಇನ್ಸುಲಿನ್ ಪಂಪ್ ಫಿಕ್ಸ್ ಮಾಡ್ತಾರೆ ಅವು ಆಲ್ಮೋಸ್ಟ್ ಇಂಜಿನಿಯರ್ಸ್ನಾಗ ಇಟ್ಟು ನಾಲ್ಕು ಹೆವಿ ವರ್ಕ್ ಪೂರ ಇಪ್ಪು ನಾಕಲ್ಲಿ ಆಕೆಲಿಗೆ ಅವು ಇನ್ಸುಲಿನ್ ಪೂರೆ ಟೈಮ್ ಇಪ್ಪುಜಿ ಸೊ ಅವು ಆಟೋ ಇನ್ಸುಲಿನ್ ಪಂಪ್ ಫಿಕ್ಸ್ ಆಗಿಪ್ಪು ನಾವು ಆಟೋ ಇನ್ಸುಲಿನ್ ಮಾಡ್ಬೋದು ಆಕೆ ಮಾತ್ರ ಯೂಸ್ ಮಾಡ್ತಾರೆ ಅದು ಪಕ್ಕ ಪುಟ್ಟಿನ ಒಂದು 15 ಬಾಲೆಡ್ ಪತ್ತಿನ ವಯೋಮಾನ ಸ್ಥಿತಿ ಮುಟ್ಟ ಚಿರು ಮುಟ್ಟ ಯೂಸ್ ಮಾಡ್ಬೋದು ಸೊ ಅಂಚಿನ ವಂಡರ್ಫುಲ್ ಪ್ರಾಡಕ್ಟ್ ಸೊ ಪ್ರಾಡಕ್ಟ್ ಒಂಜಿ ಸೀಸೆ ಸುಬ ಕತ್ತೇವೆ చెప్పారు మీరు బెడ్షీట్ పడలే సో కొన్ని నేను ಒಂದೇ చెప్పిన ಆ ಲೈಟ್ ಕೂದೆ ಆ ಹಿಂದೆ ಕೂದೆ
ಆಕ್ಚುಲಿ ಒಂದು ಪಿಲ್ಲೋ ಪ್ಯಾಡ್ ಅತ್ತಂಡೆ ಒಂದಿಟ್ಟು ಪೂರ 30 ಮ್ಯಾಗ್ನೆಟ್ಸ್ ಒಂದಿಟ್ಟು ಎಂಚ ಬಣ್ಣ 5 ರೋಸ್ ಇಂಚ ಅವು ಇಂಚ ಪಾಡ್ದೇರ್ ಬನ್ನಾಗ ಪ್ಲಸ್ ಮೈನಸ್ ಇತ್ತ ಭೂಮಿ ಇಂಚ ನಾರ್ತ್ ಪೋಲ್ ಸೌತ್ ಪೋಲ್ ಉಂಡ ಇತ್ತ ನಮ್ಮ ಎಲೆಕ್ಟ್ರಾನ್ಗೆ ಒಂಜಿ ಬ್ಯಾಟ್ರಿ ಇಡುಪುಂಡತೆ ಬ್ಯಾಟ್ರಿ ಒಂಜಿ ಪ್ಲಸ್ ಮೈನಸ್ ಇತ್ತ ನಮ್ಮ ಎಲೆಕ್ಟ್ರಿಕಲ್ ಉತ್ಪತ್ತಿ ಆಗ್ತದೆ ಅಂಚೆಲಿ ಮುಂದೇನು ಪ್ಲಸ್ ಮೈನಸ್ ಮಾಡ್ತೇನೆ ಕಂಪ್ಲೀಟ್ ನಮ್ಮ ಬಾಡಿನ ಫುಲ್ ಪುಷ್ ಥೆರಪಿ ಮಾಡ್ತೀನಿ ಬಾಡಿನ ಹೀಲ್ ಮಾಡ್ತದೆ ಫುಲ್ ಪುಷ್ ಥೆರಪಿ ಮಾಡ್ಬೋದು ಅದಕ್ಕೋಸ್ಕರ ತೊಲೆ ಒಂದು ಇಂಚ ಪಾಡ್ತೈತೆ ಯಾನು ಜಸ್ಟ್ ಮೂಮೆಂಟ್ ಮಲ್ಪನಾಗ ಉಲ್ಟಾ ಲಕ್ಕು ಗೊತ್ತಾನೆ ಉಲ್ಟಾ ಲಕ್ಕು ಗೊತ್ತಾನೆ ಗೊತ್ತಾನೆ ಇತ್ತೆ ತುಲೆ ಒಂದು ಕೆಲವು ಇಲ್ಲ ಬಂದ್ಪೇರು ಹೊಸದು ಇಲ್ಲಿ ಕಟ್ಟನಾಗ ನಾರ್ತ್ ದಿಕ್ಕಿಗೆ ತರೆ ಪಾಡ್ದು ಜೆಪ್ಪೆರೆ ಬಲ್ಲಿನ ಪೇರು ಉತ್ತರ ಸೈಡ್ ದಿಕ್ಕಿಗೆ ದಾಯಿ ಪನ್ಪೇರು ಅಂಚ ನಾರ್ತ್ ಸೈಡ್ಗೆ ತರದಿದೆ ಜೆಪ್ಪೆರೆ ಬಲ್ಲಿನ ಪೇರು ಗಣಪತಿ ಆಕ್ಚುಲಿ ಮ್ಯಾಗ್ನೆಟಿಕಲ್ ಫ್ರೀಕ್ವೆನ್ಸಿ ರಿಲೀಸ್ ಆಪಿನಿ ನಾರ್ತ್ ಟು ಸೌತ್ ನಾರ್ತ್ ಆಪಲ್ ಅಟ್ರಾಕ್ಟ್ ಆಪುಜಿ ಅರ್ಥಂಡೆ ನಾರ್ತ್ ಸೌತ್ ಇತ್ತನ ಮಾತ್ರ ಅಟ್ರಾಕ್ಷನ್ ಆಪಿನಿ ಸೊ ಫಾರ್ ಎಕ್ಸಾಂಪಲ್ ಇತ್ತು ಒಂದು ಯಾನ ಪ್ಲಸ್ ಮೈನಸ್ ಇಪ್ಪಿರ್ಬೋದು ಅಟ್ರಾಕ್ಟ್ ಆಪುನು ಯಾನು ಒಂಜಿ ಅವೇನ ಉಲ್ಟಾ ಮನ್ಪೆ ಒಂದು ಪ್ಲಸ್ ಲಾದಿಪ್ಪು ಮೈನಸ್ ಲಾದಿಪ್ಪು ಇನ್ನೆಂತಲ್ಲಿ ಯಾನು ಏತ್ ಟ್ರೈ ಮಾಡ್ತಾನಲ್ಲ ಅಟ್ರಾಕ್ಟ್ ಆಪಿ ಪಂಡ ಡಿಸ್ಟ್ರಾಕ್ಟ್ ಆಪಿನಿ ಸೊ ಯಾಪ ನಮ್ಮ ನಾರ್ತ್ ದಿಕ್ಕಿಗೆ ತರೆ ಪಾಡ್ದಿತ್ತನ ಕಂಪ್ಲೀಟ್ ನಮ್ಮ ಬಾಡಿಡ್ ಹೈಪರ್ ಟೆನ್ಷನ್ ಹೋಗ್ತೀನಿ ಬ್ಲಡ್ ಸರ್ಕ್ಯುಲೇಷನ್ ಏರ್ಪೇರ್ ಆಪುನು ಟೆನ್ಷನ್ ಪೂರ್ನು ಆ ಇಲ್ಲಿ ಒಂಥರ ಸೀಕದಾಗ್ಲಕ್ಕ ನೆಪ್ಪುನು ಯಾಪದ ಅವನ ಟೆನ್ಷನ್ ನೆಪ್ಪುನು ಸೊ ಐಕ್ ನಾರ್ತ್ ದಿಕ್ಕಿಗೆ ತರೆ ಪಾಡ್ ಚೆಪ್ಪರಲ್ಲಿ ಒಂದು ನಂಚೆ ಒಂದು ಪ್ಲಸ್ ಮೈನಸ್ ಮಂತದ್ದು ನಮ್ಮ ಆಲ್ಮೋಸ್ಟ್ ಬೆಸ್ಟ್ ಪೊಸಿಷನ್ ಪಂಡ ಸೌತ್ ದಿಕ್ಕಿಗೆ ತರೆ ಪಾಡ್ ಚೆಪ್ಪೋಡು ಇಂಚ ಯೂಸ್ ಜೆಪ್ಪೋಡು ಪನ್ನಾಗ ಪಿಲ್ಲೋ ಉಂಡತೆ ಪಿಲ್ಲೋ ಕವರ್ ದುಲೈ ಪಾಡೋಡು ಪಿಲ್ಲೋ ಕವರ್ ಉಂಡತೆ కొంచెం పిల్లో యూజ్ మనుకున్న ఇలా మల్ది జిన్న అంట డైరెక్ట్ ಒಂದು ಕವರ್ ಪಾಡ್ಲಿ ಪಿಲ್ಲೋ ಕವರ್ ಮಸ್ಟ್ ಬೋರ್ಡ್ ದಾಯ ಪನ್ನಕ ಸ್ವೆಟ್ ಆವರೆ ಬಲ್ಲಿ ಒಂದು ನಾನ್ ವಾಷೇಬಲ್ ವಾಶ್ ಮಾಡ್ಪೇರಿಗೆ ಇಚ್ಚಿ ಅರ್ಥಂಡೆ ದಿಪ್ಪುನ ಇಂಚದೆ ಪಿಲ್ಲೋ ಕವರ್ದುಲೆ ಪಾಡ್ದು ಇಂಚದಿ ಚಿಪ್ಪೋಡು ಪಂಡ ನಮ್ಮ ಕಂಪ್ಲೀಟ್ ನಮ್ಮ ನರಮಂಡಲ ನಮ್ಮ ಬ್ಯಾಕ್ ಪೊಸಿಷನ್ ಅಂದದೆ ಒಂದು ನಮ್ಮ ನರಟಿತ್ತಿನ ನೆತ್ತೆಡಿತ್ತಿನ ಕರ್ಬದಂಶ ನಿಂಚೆ ವೈಪುನ್ ಬಿಡ್ಪಿನ ಈಗ ಪ್ಲಸ್ ಮೈನಸ್ ಅನ್ನು ಕೊಡ್ತೀನಿ ಅರ್ಥಂಡೆ ಅವು ಕಂಪ್ಲೀಟ್ ಫುಲ್ ಪುಷ್ ಥೆರಪಿ ಮಂತದ್ದು ಒಂದು ನಂಬರ್ 1 ಸ್ಲೀಪ್ ಪಂಡತ ಒಂದು ಸೂಪರ್ ಒಡೆಮುಟ್ಟ ನಿದ್ರೆ ಪನ್ನಾಗ ನಮ್ಮ ನಾರ್ಮಲ್ ಬೆಡ್ 4 ಗಂಟೆ ಒಂದು 8 ಗಂಟೆ ಜೆತ್ತಿನಲ್ಲ ಒಂಜೆ ಒಂದಿಟ್ಟು 4 ಗಂಟೆ ಜೆತ್ತಿನಲ್ಲ ಒಂಜೆ ಆತು ಸೂಪರ್ ಡೂಪರ್ ನಿದ್ರೆ ಆಗ್ತದೆ ಒಂಜಿ ಮಾರ್ನಿಂಗ್ ಲಕ್ಕನ ಒಂದು 5 ಕಿಲೋಮೀಟರ್ ನಡ್ತೀನಿ ಅಂಚಿನ ಒಂದು ಫ್ರೀ ಫೀಲ್ ಆಪು ನಮಕ್ ವಾಕಿಂಗ್ ಮಂತ್ ಬಕ್ಕಿಲಕ್ಕ ಆಪು ಅರ್ಥಂಡೆ ಆತು ಫ್ರೆಶ್ ಒಂಜಿ ಬೊಕ್ಕ ಮೈಗ್ರೇನ್ ಸೂಪರ್ ರಿಸಲ್ಟ್ ಇವನ್ ಪಿಟ್ಸ್ ಥೈರಾಯ್ಡ್ ಆದಿಪ್ಪಡು ಕಣ್ಣದ ದೃಷ್ಟಿ ದೋಷ ಇದ್ದಿಪ್ಪಡು ಪಣ ಪೂರ ನರಟದೆ ನರಟ ಬ್ಲಾಕೇಜ್ ಇತ್ತು ನಮಗೆ ಕಣ್ಣದ ದೃಷ್ಟಿ ಪ್ರಾಬ್ಲಮ್ ಬರ್ಕೊಂಡು ಕೆಲ ಜನಕ್ಕೆ ಕೆಬಿತ ಬ್ಲಾಕೇಜ್ ಇಪ್ಪುಂಡು ಕೂಲಿಡು ನೆತ್ತಿರು ಲೀಕ್ ಆಪುಂಡು ಗೊತ್ತಂಡೆ ಅವಳ ನರತ ಮಿಸ್ಟೇಕ್ ಅರ್ಥಂಡೆ ಅವು ಲೀಕೇಜ್ ಅಂಡೆ ಸೊ ಐಕ್ ಪೂರ ಸೂಪರ್ ರಿಸಲ್ಟ್ ಬೈದಿ ಒಂದು ರಿಸಲ್ಟ್ ಬೈದಿ ನಾನು ಬಂತೀನಿ ನಾನು ಕೆಲ ಜನ ಹೈ ಕೋಪ ಆರ್ಪುಂಡು ಸ್ಟ್ರೆಸ್ ಕಮ್ಮಿ ಆಪುಂಡು ಕೋಪ ಕಮ್ಮಿ ಆಪುಂಡು ಅರ್ಥಂಡೆ ಸೊ ಒಂದು ಸೂಪರ್ ರಿಸಲ್ಟ್ ಕೊಡ್ತೀನಿ ಬೊಕ್ಕೊಂಜಿ ಸ್ಟ್ರೋಕ್ ನಂಬರ್ 1 ಬ್ರೈನ್ ಹೆಮರೇಜ್ ಆಪಿನಿ ಸ್ಟ್ರೋಕ್ ಆಪುನ ನರ ಕೂಡ ಅವನು ಗೊತ್ತಾನಿರ ಇದು ಟ್ಯೂಮರ್ ಆಪಿನ ಪನ್ನ ಅವು ಎಂಚಾಪು ಅನ್ನೋದು ನರಕ್ಕೆ ಪನ್ನ ಬ್ರೈನ್ಗೆ ಸಪ್ಲೈ ಆಪಿನ ನರ್ವ್ಸ್ ಇರುಂಡದೆ ಬ್ಲಾಕೇಜ್ ಇತ್ತಿನ ಅವು ನಮ್ಮ ಬ್ರೈನ್ಗೆ ಬ್ಲಡ್ ಸಪ್ಲೈ ಆಪುಜಿ ಅಪಗದ ಆಪುಂಡು ಇತ ಮೂಜು ಪೋರ್ಷನ್ ಇಪ್ಪುಂಡು ನಮ್ಮ ಬ್ರೈನ್ ಇತ ನಮ್ಮ ರೈಟ್ ಸೈಡ್ ಒಂಜಿ ನರ ಡ್ಯಾಮೇಜ್ ಆದಾಗ ನಮ್ಮ ಲೆಫ್ಟ್ ಸೈಡ್ ಕಂಪ್ಲೀಟ್ ಸ್ವಾಧೀನ ಕೊಡ್ತೀನಿ ಅಂಚೆನೆ ನಮ್ಮ ಲೆಫ್ಟ್ ಸೈಡ್ ಒಂಜಿ ನರ ಡ್ಯಾಮೇಜ್ ಆಂಡಲ್ಲ ನಮ್ಮ ರೈಟ್ ಸೈಡ್ ಏನಂತೀನಿ ರೈಟ್ ಸೈಡ್ ಪೂಪುಂಡು ಪ್ಯಾರಲೈಸ್ ಆಪುನ ಕೆಲವು ಪಕ್ಷಪಾತ ಪೂರ ವೆರೈಟೀಸ್ ಪೂರ ಪುಂಡು ಮಿಡ್ಲ್ ಪೋರ್ಷನ್ ಬರ್ತಂಡು ಡೈರೆಕ್ಟ್ ಫೇಸ್ಗೆ ಬರ್ತೀನಿ ಕೆಲವು ಪಾತಿರೆ ಬರ್ಪಿನ ಸೈಡ್ ಹೋಗ್ತೀನಿ ಪೂರ ಅಂಚ ಸ್ಟ್ರೋಕ್ ಅವು ನರಕ್ಕೆ ಬ್ರೈನ್ಗೆ ಸಪ್ಲೈ ಆಪಿನ ನರಟ್ ಬ್ಲಾಕೇಜ್ ಇತ್ತಂದ ಸೊ ಅವು ಬ್ಲಾಕೇಜ್ ಆವ ಮೂಲಕ ಒಂದು ಕಾಪಾಡಿದ್ರೆ ಒಂದು ಅಂಚಿಂದೆ ಪ್ಲಸ್ ಇಂಚ್ అవుతుంది ಇಂಚ ಬತ್ತುಜಿಂದೆ ಉಲ್ಟ ಬರ್ತದೆ ತುಳು ಒಂದು ಪೊಡಿ ಅದ ಅಂಡು ಆ್ಯಕ್ಚುಲಿ ಕಂಪ್ಲೀಟ್ ಒಂದು ಪೌಡ್ರ್ ಫಾರ್ಮ್ ಅರ್ಥಂడి ಪೌಡ್ರ್ ಫಾರ್ಮ್ ಇತ್ತು ನಾವೇನು ನ್ಯಾನೋ ಟೆಕ್ನಾಲಜಿ ಮುಖಾಂತರ ಒಂದೇನು ಸೆಲ್ ಲೆಕ್ಕ ಮಾಡ್ತಿದ್ದೀನಿ ನಾರ್ಮಲ್ ಸೆಲ್ ಪ್ಲಸ್ ಮೈನಸ್ ಮಾಡ್ತದೆ ಸೊ ಒಂದೇನು ಇಂಚೆ ಯೂಸ್ ಮಾಡ್ತೀರಿ ಇಂಚ ಬೆಡ್ಗೆ ಪಾಡೋಡು ಒಂದು ನಮ್ಮ ಜೆತ್ತಿನ ಲೆಫ್ಟ್ ಪೊಸಿಷನ್ಗೆ ಬರೋಡು ಒಂದೇ ಟಿಪ್ಪು ನಮ್ಮ ಬಾಡಿಡ್ ಇಂಚ ಉಂಡ ಅಂಚೆನೆ ಮ್ಯಾಗ್ನೆಟ್ ಉಂಡು ಒಂದೇಟು ಇಂಚನೆ ಈ ರೋ ಪ್ರಕಾರನೇ ಮ್ಯಾಗ್ನೆಟ್ ಉಂಟು ಒಂದೇ ನಮ್ಮ ಬೆಡ್ಗೆ ಆಯ್ತು ಬೆಡ್ಶೀಟ್ ಇರ್ತದೆ ಬೆಡ್ಗೆ ಪಾಡ್ದು ಬೆಡ್ಶೀಟ್ ಪಾಡ್ದು ಕವರ್ ಮಾಡ್ತಾರೆ
ಬೆಡ್ಶೀಟ್ ಅರ್ಧೋಡು ಬಟ್ ಒಂದೇನ ಅರ್ಧೇರ ಇಜ್ಜಿ ಒಂಜಿ ಪಕ್ಷ ಒಂದೇಟು ನೀರು ಬೂರ್ಂಡಲ್ ಉಂಡತೆ ಒಂದೇನು ದುಮ್ಮುಡು ಪಾಟ್ರೆಗೆ ಇಜ್ಜಿ ಫ್ಯಾನ್ ದ ಗಾಲಿಡೆ ನುಂಗುಂಡು ಪಣ ಒಂದೇಟು ಪುನಃ ಫೋಮ್ ಆತೆ ಸೊ ಫ್ಯಾನ್ ದ ಗಾಲಿಡೆ ನುಂಗುಂಡು ಸೊ ಒಂದು ತಾತ ರಿಸಲ್ಟ್ ಕೊಡ್ಕೊಂಡು ಬಂದಾಗ ಒಂದೇಟು ಜೆಪ್ಪಿ ಸತ್ತಿ ವಿತಿನ್ 5 to 10 minutes ಕಂಪ್ಲೀಟ್ ಡೀಪ್ ಸ್ಲೀಪ್ ಕೊಪ್ಪ ಆ ವೈಕ್ ರಿಸಲ್ಟ್ ಕೊಡ್ಕೊಂಡು ಬಂದಾಗ ಒಂಚಿ ನಂಬರ್ 1 ರಿಸಲ್ಟ್ ನಮ್ಮ ಹಾರ್ಮೋನಲ್ ಇಂಬ್ಯಾಲೆನ್ಸ್ ಇಟ್ಕೊಂಡು ಗೊತ್ತದೆ ಹಾರ್ಮೋನ್ಸ್ ಇಂಬ್ಯಾಲೆನ್ಸ್ ಇಟ್ಕೊಂಡು ಹೈಕ್ ರಿಸಲ್ಟ್ ಕೊಡ್ಕೊಂಡು ಕೆಲವು ಕೌಂಟಿಂಗ್ ಪ್ರಾಬ್ಲಮ್ಸ್ ಹಾರ್ಮೋನ್ಸ್ ಕೌಂಟಿಂಗ್ ಪ್ರಾಬ್ಲಮ್ ಸೆಕ್ಷುವಲ್ ಪ್ರಾಬ್ಲಮ್ಸ್ ಇಟ್ಕೊಂಡು ಕೆಲವು ಜನ ಸೆಕ್ಷುವಲ್ ಪ್ರಾಬ್ಲಮ್ಸ್ ಇರುತ್ತೆ ಪ್ರೆಗ್ನೆನ್ಸ್ ಆಪುಜೇರು ಕೌಂಟಿಂಗ್ ಪ್ರಾಬ್ಲಮ್ಸ್ ಪ್ರೆಗ್ನೆಂಟ್ ಅವನಿನತಲ್ಲಿ ಇಟ್ಟು ರಿಸಲ್ಟ್ ಕೊಡ್ಕೊಂಡು ಬಟ್ ಆಲ್ಮೋಸ್ಟ್ ಒಂದು ರಿಸಲ್ಟ್ ಬೈದಿ ನಾವೇನು ಪಂತೀನಿ ಇಟ್ಲಿ ಬ್ಯಾಕ್ ಪ್ರೆಗ್ನೆಂಟ್ ಕೊಡ್ತೀನಿ ಬಟ್ ಐಟಕ್ಕೆ ಕನ್ಸೀವ್ ಆಗ್ತದೆ 2 months ಇದೆ ಸೊ ಒಂದು ಪರ ರಿಸಲ್ಟ್ ಆ್ಯಕ್ಚುಲಿ ಇಂಥ ಟೆಸ್ಟ್ ಮನೆಯಲ್ಲಿ ಮೇರಿತನ ಮೇರೆಗೆ ಲೈವ್ ರಿಸಲ್ಟ್ ತಿಕ್ಕಿದ್ದು ಮೇರೆಗೆ ಇಂಥ ಟೆಸ್ಟ್ ಮನೆಯಲ್ಲಿ ದಿಕ್ತೇನೆ ಆ್ಯಕ್ಚುಲಿ ಪ್ರೆಗ್ನೆಂಟ್ ಆಗಿನ ಸೊ ಅವು ಒಂಜಾನ ಬೊಕ್ಕ ಕೆಲವು ಜನ ಫ್ಯಾಟ್ ಇಪ್ಪೇರು ಎಕ್ದಮ್ ಫ್ಯಾಟ್ ಇಪ್ಪೇರು ನಮ್ಮ ವೆಯ್ಟ್ ಲಾಸ್ ಆಪುಂಡು ಫ್ಯಾಟಿ ಲಿವರ್ ಇಪ್ಪುಂಡು ಜಂಕ್ ಫುಡ್ ಅವು ಒಂದು ಪೂರ ತಿಂದದ್ದು ಫ್ಯಾಟಿ ಲಿವರ್ ಪೂರ ಎಕ್ದಮ್ ಬಾಪುನ ಅವು ಪುಂಡು ಐಟ್ ಕಮ್ಮಿ ಆಪುಂಡು ಬೊಕ್ಕ ಇದು ಬ್ಲಡ್ ಪ್ರೆಷರ್ ಆವಾಡು ಶುಗರ್ BP ಶುಗರ್ ನಂಬರ್ 1 ರಿಸಲ್ಟ್ ವೆರಿಕೋಸ್ ವೆನ್ಸ್ ಇಪ್ಪುಂಡು ವೆರಿಕೋಸ್ ವೆನ್ಸ್ ಪಂಡ ಗೊತ್ತಾನೆ ನರ ಮೂರು ಸೂಟಿ ಕಟ್ಟುನತ್ತೆ ನರ ಕಾದಾಗಿ ನರ ಸೂಟಿ ಕಟ್ಟುನತ್ತೆ ಅವು ಪಂಡ ಬ್ಲಾಕೇಜ್ ಅವು ಮೂವ್ಮೆಂಟ್ ಆಗ್ತದೆ ಬಟ್ ಒಂದು ದಾದ ಆಪುಂಡ ಫುಲ್ ಪುಷ್ ಥೆರಪಿ ಮಾಡ್ತದೆ ಆ ಸ್ಟೇಜ್ ನಮ್ಮ ಮೇಕೆ ಬೇನೆ ಪೂರ ಕಮ್ಮಿ ಆಪುಂಡು ಗುಣ ಆಪುಜ್ ಪಂಡ ಕ್ಯಾನ್ಸರ್ ಗುಣ ಆಪುಜ್ ಅವು ಆಲ್ಮೋಸ್ಟ್ ಪೂರ ಸ್ಪ್ರೆಡ್ ಆದಿಕೊಂಡು ಅವು 3rd 4th ಪನ್ನೆ ಪಕ್ಕ ಆಲ್ಮೋಸ್ಟ್ ಕಿಮೋಥೆರಪಿ ಕೂಡ ಪೂರ ಸ್ಪ್ರೆಡ್ ಆದಿಕೊಂಡು ಬಟ್ ಮೇಕೆ ಬೇನೆನ ಕಮ್ಮಿ ಮಾಡ್ಕೊಂಡು ನಾವು ಈಗ ಬೋನ್ ಕ್ಯಾನ್ಸರ್ ತೆಗೆದ ರಿಸಲ್ಟ್ ಬೈತೀನಿ ಮೇಕೆ ಬೇನೆ ಪೂರ ಕಮ್ಮಿ ಆಗ್ತದೆ ದಯಪನ ಒಂಜಿ ಸುನೀತಾ ಹೆಬ್ಬಾರ್ ಹೆಬ್ರಿದಾರ್ ಅರೆಗೆ ಎಡ್ಡೆ ರಿಸಲ್ಟ್ ಕೊಡ್ತೀನಿ ಅದೇ ಬೋನ್ ಕ್ಯಾನ್ಸರ್ ಇರ್ತೀನಿ ಪಂಡ ಒಂಜಿ ಬಂದಾಗ ಹಾರ್ಟ್ ಅಟ್ಯಾಕ್ ಬರೋದಿಲ್ಲ ತೂಕು ಒಂದು ನಮ್ಮ ನೆತ್ತಿ ಹಿಡಿತಿನ ವಿಸ್ಕೋಸಿಟಿ ಕಮ್ಮಿ ಮಾಡ್ತದೆ ಪಂಡ ಥಿಕ್ನೆಸ್ ಕಮ್ಮಿ ಮಾಡ್ತದೆ ಐಟಿಕ್ಕಿನ ಕೊಲೆಸ್ಟ್ರಾಲ್ ಕಮ್ಮಿ ಮಾಡ್ತದೆ ಪುಡಿ ಮಾಡ್ತದೆ ಕಂಪ್ಲೀಟ್ ಈಸಿ ಆದ ಫ್ಲೋ ಆಪಿಲಕ್ಕ ಒಂದು ಹೆಲ್ಪ್ ಮಾಡ್ಕೊಂಡು ಅಂಚದು ಇನ್ ಬರ್ಪಿನ ಅಂಚಿತ್ತಿನ ಸ್ಟ್ರೋಕ್ ಆವಾರ್ಡ್ ಕ್ಯಾನ್ಸರ್ ಆವಾರ್ಡ್ ಅಥವಾ ಇಂಚಿನ ನಮ್ಮ ಹಾರ್ಟ್ ಅಟ್ಯಾಕ್ ಒಂದು ಮೇನ್ ಬರ್ಪಿನ ಹಾರ್ಟ್ ಅಟ್ಯಾಕ್ ಬರಂದಿಲ್ಲಕ್ಕ ಒಂದು ನಮ್ಮ ಪ್ರೊಟೆಕ್ಟ್ ಮಾಡ್ಕೊಂಡು ಬೊಕ್ಕೊಂಚಿ ಆಯ್ತು ನೆಕ್ಸ್ಟ್ ಬರ್ತೀನಿ ಪ್ಯಾಡ್ ಮುಂದೆ ಫುಲ್ ಪೂರ ಮ್ಯಾಗ್ನೆಟ್ ಒಂದು ಹತ್ತದು ತೋಲೆ ಮಿತ್ತಿಡು ತೋಜಿಲ್ಲ ಇಂಚು ಬಂತನೇ ತೋಜಿಂಡು ಪೂರ ಮ್ಯಾಗ್ನೆಟ್ ಪಂಡ 40 ಮ್ಯಾಗ್ನೆಟ್ಸ್ ಉಂಟು ಒಂದೇನು ನಮ್ಮ ಬಾಟ್ಲ್ ಉಂಡದೆ ಗ್ಲಾಸ್ ಬಾಟಲ್ ಕುಪ್ಪಿ ಅವು ಹಾಕೋಣ ಕನ ಒಂದು ಉಲಾಯ್ ದೀತ ಅವತ್ತೆ ಉಲಾಯ್ ದೀತ ಮನಲ್ಪ ಕನ ಕನಗೆ ತೋಚ್ಪ ಒಂಜಿ ನಂಬರ್ 1 ಒಂದಕ್ಕೆ ರಿಸಲ್ಟ್ ಬರ ನಂಬರ್ 1 ಗ್ಲಾಸ್ ಬೊಕ್ಕೊಂಜಿ ಆಪ್ಷನ್ ಪಂಡ ಪ್ಯೂರ್ ಸ್ಟೇನ್ಲೆಸ್ ಸ್ಟೀಲ್ ಪ್ಯೂರ್ ಐಟು ಕರ್ಬದಂಶ ಬರಬಲ್ಲಿ ಒಂದು ಇಂಚನೆ ರ್ಯಾಪ್ ಮಲ್ಪೋಡು ಏಪ ಈತ ನಮ್ಮ ಜೆಪ್ಪುನ ಟೈಮ್ ನೀರು ನಿಖಿಲ ಬೆಚ್ಚ ನೀರು ಪರ್ದ ಅಭ್ಯಾಸಪ್ಪುನಾಗ ಬೆಚ್ಚ ಕುಪ್ಪಿ ಒಂದು ಕುಪ್ಪಿ ಒಂದು ಪ್ಲಾಸ್ಟಿಕ್ ಒಂದು ಕಂಪ್ಲೀಟ್ 1 ಲೀಟರ್ದ ಬಾಟ್ಲ್ಗೆ ಫಿಟ್ ಆಪಿನ 1 ಲೀಟರ್ ಬಾಟ್ಲ್ ಪುಂಡು ಬರ್ಪಡದೆ ಐಕ್ ಫಿಟ್ ಆಪಿನ ಐಕ್ಕೆ ಫಿಟ್ ಒಂದು ಸೊ ಒಂದೇನು ಇಂಚಿನ ಬೈಗೆ ಇಂಚ ರ್ಯಾಪ್ ಮಾಡ್ತದ ಒಂದಾದ ಮಲ್ಪಂಡ ನೀರು ಹಿಡಿತಿನ ಮಾಲಿಕ್ಯುಲರ್ಸ್ನ ಸ್ಪ್ಲಿಟ್ ಮಾಡ್ತದೆ ಕಂಪ್ಲೀಟ್ ನೀರನ್ನು ಮ್ಯಾಗ್ನೆಟೈಸ್ ಮಾಡ್ಕೊಂಡು ಡ್ರಾಪ್ ಉಳ್ಳ ಎಂಕಲಿಗೆ ಡೆಮೋ ಮಾಡ್ತಾರೆ ಅರ್ಥಾಲೆ ಒಂದು ಆಕ್ಚುಲಿ 100 ರೂಪಾಯಿ ತಿಕ್ಕೊಂಡು 120 ಇಂಚಿನ ಬಾಟ್ಲ್ ತಿಕ್ಕೊಂಡು ಆಯ್ಕೆ ರ್ಯಾಪ್ ಮಾಡ್ತಾನೆ ನಾಡು ಅರ್ಥಾಲೆ ಬಯ್ಯ ಪಾಡ್ದಿಂದ ಬೆಚ್ಚ ಚೌಲಿ ಮಂತ್ ಪಾಡು ಡೈರೆಕ್ಟ್ ಬೆಚ್ಚ ಪಾಡ್ರೆ ಇಜ್ಜಿ ನಿಗಲೆ ಚೌಲಿ ಪರ್ಪುನಾಡು ಡೈರೆಕ್ಟ್ ಚೌಲಿ ಪಾಡ್ಲೆ ಇಜಿನ ಬೆಚ್ಚ ಚೌಲಿ ಮಲ್ಪುನಾಡು ಬೆಚ್ಚ ಚೌಲಿ ಮಂತ್ ಪರ್ಲೆ ಮಾರ್ನಿಂಗ್ ಲಕ್ಕನಗ ಲಕ್ಕು ಬರತ್ತೆ ನಿಗಲೆ ವಿದೌಟ್ ಗಾರ್ಲಿಂಗ್ ಒಂದು ಬಾಯಿ ಮುಕ್ಲಂದ ನಮ್ಮ ಸಲೈವೆ ಪುಡತೆ ಉಪ್ಪಿ ನೀರು ಪುಡತೆ ಆಕ್ಚುಲಿ ಅವ ಹೈ pH ಲೆವೆಲ್ ಇಪ್ಪುಂಡು ಅದಂಡು ಅವನ್ ನಮ್ಮ ಬಾಯಿ ಮುಕ್ಲಂದೇನೆ ಡೈರೆಕ್ಟ್ 1 ಲೀಟರ್ ನೀರು ನಮ್ಮ ಸಿಪ್ ಬೈ ಸಿಪ್ ಆರಾಮ್ಸೆ ಬಿಫೋರ್ ಬ್ರೇಕ್ಫಾಸ್ಟ್ ಬರೋದು ನಮ್ಮ ಲಕ್ಕಿ ಕೂಡ ಪೂರ ರೆಡಿ ಪೂಜ ಅಂದತೆ ಮಿನಿಮಮ್ ಲಕ್ಕಿ ಸತ್ತಿ ಒಂತೆ ಪರ್ಪಿನಿ ಒಂತೆ ಬೇಲೆ ಮಂತಾಯಿ ಒಂತೆ ಪರ್ಪಿನಿ ಬಟ್ ಪರ್ನಗ ನೀರು ಮಾತ್ರ ಕುಲುದು ಬರೋಡು ಚುಚ್ಚುದು ಪರೋಡು ನೀರು ಕೊಂಚ ಕಚ್ಚಿ ಕುಡೀರಿ ಡೈರೆಕ್ಟ್ ಇಂಚ ಪಾಟ್ರೆ ಬಲ್ಲಿ ಅವು ನಮ್ಮ ಹಾರ್ಟಿಗೆ ಎಫೆಕ್ಟ್ ಬರೋಡು ಇಂಚ ಪರ್ರೆಗೆ ಬಲ್ಲಿ ಇವನ್ ಜೋಕ್ಲು ಪಾರ್ ಬತ್ತದು ರಪ ನೀರು ಇಂಚ ಪರಂದು ಪೋಪ ಅವು ಭಾರಿ ಡೇಂಜರ್ ಅಂಚ ಪರ್ರೆ ಬಲ್ಲಿ ಕುಲೊಂದು ನೀರು ಬರೋಡು ಅವಾಗ ನಮ್ಮ ಡೈರೆಕ್ಟ್ ಪೋಪಿನ ಪೊಸಿಷನ್ಗೆ ನೀರು ಪೋಪುಂಡು ಅಂತಾನೆ ಮುಂದಾದ ಆಯ್ತು ಅವಾಯ್ಡ್ ಬೊಕ್ಕ ಬ್ರೇಕ್ಫಾಸ್ಟ್ ಆಯ್ ಬೊಕ್ಕ ವೀರ 1.5 ಗಂಟೆ ಒಂದು ಎಡಿದಿ ಓಡು ನೀರು ಫಿಲ್ ಮಾಡ್ತದೆ ಟೋಟಲ್ 4 ಲೀಟರ್ ನೀರು ಪಾರೋಡು ನಮ್ಮ ಎಂಕಲ್ ಪನ್ನಿ ಬೊಕ್ಕ ಹ್ಯೂಮಿಡಿಟಿ ಜಾಸ್ತಿ ಇರ್ತಂಡ ಅವು ಆಯ್ತ ಪ್ರಕಾರ ನೀರು ಜಾಸ್ತಿ ಹೋಗ್ಕೊಂಡು ಅರ್ಥಂಡೆ ಬೊಕ್ಕ ಜಾಸ್ತಿ ಮೂಮೆಂಟ್ ಇಪ್ಪಂದಿನ ಕ್ಲಿಪ್ ಇರೋದೆ ಅಣ್ಣ ಜಾಸ್ತಿ ನಡ ಪೂಜೆ ಇರೋದಲ್ಲಿ ಅಕಲಿ ಬೆಗರು ಕಮ್ಮಿ ಅವಾಗ 4 ಲೀಟರ್ ಪರೋಡು ಅಂತ ಲೇಚಿ
2 ಲೀಟರ್ ಅಕಲಿಗಿಯೋ 2 ಲೀಟರ್ ಅಕಲಿಗಿಯೋ ಬಟ್ ಮರಿಯಲು ಗೀತ ನಮಕ್ ಬಣ್ಣ ಬೆಗರ್ನು ಕಮ್ಮಿ ಅದೇ ಅರೆಗಡಿ ಏತ ಪರೋಡಿ ನಮಕ್ ಬಟ್ ಒಂದು ಪರೋಡು ನೀರು ನಮ್ಮ ಅವು ದಾದಾಲ್ ಬಣ್ಣಗ ತುಳಿ ನಮ್ಮ ವೆಜ್ ತಿನ್ಪ ನಾನ್ ವೆಜ್ ತಿನ್ಪ ಫ್ರೈಡ್ ಐಟಮ್ಸ್ ತಿನ್ಪ ಎಣ್ಣೆದಂಶ ಪೂರ ತಿನ್ಪ ಸಾಫ್ಟ್ ಡ್ರಿಂಕ್ಸ್ ಬರ್ಪ ಅವು ನಮ್ಮ ಥ್ರೋಟ್ ಉಡುಪತ್ತಿನ ಕಂಪ್ಲೀಟ್ ನಮ್ಮ ಬಾಡಿ ತುಳಿ ಹಿಡಿತಿನ ಟಾಕ್ಸಿನ್ ರಿಮೂವ್ ಅನ್ಕೊಂಡು ಬೈ ಮೋಷನ್ ಕೆಲ ಜನಕ್ಕೆ 2 ದಿನ ಆಂಡಲ್ಲ 3 ದಿನ ಆಂಡಲ್ಲ ಮೋಷನ್ ಹೋಗ್ತದೆ ಬಟ್ ಒಂದು ನೀರು ಕರೆಕ್ಟ್ ಪರ್ ನೋಡಿದೆ ಪರ್ ಡೇ 2 ಟೈಮ್ಸ್ ಮೋಷನ್ ಹೋಗ್ಕೊಂಡು ಬೇಲೆ ಒಂಜೆ ಬಾಡಿ ಡೋಲ ಟಾಕ್ಸಿನ್ ಒಂದು ಬೇರೆ ಬಿಡ್ಪಿಚ್ಚಿ ರಿಮೈನ್ ಆರು ಬಿಚ್ಚಿ ಕೆಲ ಜನಕ್ಕೆ ಸುಮಾರು ವರ್ಷದಿಂಚಿ ಮೆಡಿಸಿನ್ ತಂದಿಪ್ಪೇರು ಆಯ್ತಾ ಈ ಕೆಮಿಕಲ್ ಕಂಟೆಂಟ್ ನಮ್ಮ ಬಂಜುದುಲೆ ಎಡೆಕೊಂಡು ಅರ್ಥಂడి ಅವೇನು ಪೂರ ಮೋಷನ್ ಇದ್ದು ಪಿದೆ ಪಾಡು ಆಸಿಡಿಟಿಗೆ ನಂಬರ್ 1 ರಿಸಲ್ಟ್ ಗ್ಯಾಸ್ಟ್ರಿಕ್ ಪಿದೆ ಬರ್ಪ ನಮ್ಮ ಕೆಲ ಜನ ದಾಲ್ ತೋವೆ ಪೂರ ತಿಂದ ತಪ್ಪ ಉಬ್ಬೇರ್ನು ತೆತ್ತಿ ತಿಂದ ಬೈಯಾಗಿ ತೆತ್ತಿ ತಿಂದ ಬಂಜಿ ಉಬ್ಬೇರ್ನು ಅಂಚ ಪೂರ ಇಪ್ಪು ಸೊ ಉಂಡೆ ಕರೆಕ್ಟ್ ಆದ ನೀರು ಯೂಸ್ ಮಾಡ್ಕೊಂಡ ನಮಗೆ ಆಸಿಡಿಟಿ ಇದ್ದು ಪಿದೆ ಬರೋದು ಗ್ಯಾಸ್ಟ್ರಿಕ್ ಇದ್ದು ಪಿದೆ ಬರೋದು ಒಂದು ರಿಸಲ್ಟ್ ಅದ ಬನ್ನಿ BP ಶುಗರ್ಗೆ ಸೂಪರ್ ರಿಸಲ್ಟ್ ಕೊಡ್ತಾನೆ ಪಂಡ ಒಂದು ಡೈರೆಕ್ಟ್ ನಮಗೆ ಊರಿಗೆ ಬರ್ಕೊಂಡೆ ನೀರು ಸರಿ ನಮ್ಮ ನೀರು ಬರ್ಪ ಪ್ರೆಷರ್ ಕಮ್ಮಿ ಬರ್ಕೊಂಡು ಡೈರೆಕ್ಟ್ ನಮ್ಮ ಸೆಲ್ಸ್ಗೆ ಎಫೆಕ್ಟ್ ಹಾಕೊಂಡು ಎಫೆಕ್ಟ್ ಬರೋದು ಸೋರಿಯಸಿಸ್ಗೆ ಎಡ್ಡೆ ರಿಸಲ್ಟ್ ಬರ್ಕೊಂಡು ಸ್ಕಿನ್ ಗ್ಲೋ ಹಾಕೊಂಡು ಗೊತ್ತಾಂಡೆ ನೀರು ಪಾರೋಡು ಮಾತ್ರ ಎಂಚ ಸಜೆಷನ್ ಮಾಡ್ಕೊಂಡು ಅಂಚೆನೆ ಕರೆಕ್ಟಾದ ವೇನ್ ಯೂಸ್ ಮಾಡ್ಬೋದು ಬೊಕ್ಕ ಒಂಚ ಪನ್ನ ಒಂದು ಮಲ್ಟಿಪಲ್ ಯೂಸ್ ಮಾಡ್ತಾರೆ ಹಾಕೊಂಡು ಇತ್ತೆ ನಮಗೆ ಪೀರಿಯಡ್ಸ್ ಪ್ರಾಬ್ಲಮ್ಸ್ ಕೂಡ ಹಾಕೊಂಡದೆ ಅವನು ಪೀರಿಯಡ್ಸ್ಗೆ ನಂಬರ್ 1 ರಿಸಲ್ಟ್ ಏನೇ ಕಡೆ ಪಂಡೆ ಇಂಕ 2 ಮಂತ್ ಎಡ್ಡೆ ಶೋ ಕೊಟ್ಟು ರಿಸಲ್ಟ್ ಬೈಕ್ ಪಂಡೆ ಕರೆಕ್ಟ್ ಅದು ರೆಗ್ಯುಲರ್ ಅದು ಫ್ಲೋ ಹಾಕೊಂಡು ಇದು ಕೆಲವೊಂದು ಹಾಳು ಬ್ಲಡ್ ತಾತ ಹಾಕೊಂಡು ಬಂದಾಗ ಟೈಮ್ ಟು ಟೈಮ್ ಪಿದೆ ಹೋಗ್ಕೊಂಡು ಕೆಲವು 3 ದಿನ ಕಮ್ಮಿ ಆಪಿನ 3 ದಿನ ಸ್ಟಾಪ್ ಆಪ್ನ ಅವು 6 to 7 days ರನ್ನಿಂಗ್ ಕೊಡ್ಕೊಂಡು ಹಾಳು ಬ್ಲಡ್ನ ಪಿದೆ ಪಾಡು ಟೋಟಲ್ ಅಪ್ಪ ಟಾಕ್ಸಿನ್ ಪಿದೆ ಪಾಡು ಸೊ ಅಂಚಾದ ಬೊಕ್ಕ ಬಂಚ್ ಬೇನೆ ಆಪುಜಿ ಮೇನ್ ಅದು ನಮಗೆ ಸಿಂಪ್ಟಮ್ಸ್ ಇಪ್ಪನತೆ ಕೈ ಕಾರದ ತೊಡೆ ಬೇನೆ ಆಪಿನ ಬ್ಯಾಕ್ ಪೈನ್ ಆಪಿನ ಕೊಡುತ್ತದೆ ಅವು ಸಿಂಪ್ಟಮ್ಸ್ ಬರ್ಪೂಜಿ ಆರಾಮ್ಸೆ ರೆಗ್ಯುಲರ್ ಟೈಮ್ ಇಂಚಪ್ಪ ಅಂಚೆನೆ ಇಪ್ಪ ದಾಯಪನಕ ಎಂಕ್ಲಿತ್ತ ತುಳಿ ಕೆಲವರು ಎಂಕ್ಲಿತ್ತ ಫುಡ್ ತಿಕ್ಕೂಜಿ ಬಟ್ ಎಂಕ್ಲ ಅವು ನೀರು ಇಡೇಪ್ಪ ಆಕ್ಟಿವ್ ಆದಿಪ್ಪ ಇದು ಒಂದು 10 ಗಂಟೆ ಮುಟ್ಟಲ್ಲ ಎಂಕಲ್ಲ ಫೀಲ್ಡ್ ವರ್ಕ್ ಇಪ್ಪು ವಿದೌಟ್ ಫುಡ್ ಬಟ್ ಆಕ್ಟಿವ್ ಆದ ಎಂಕ್ಲು ವರ್ಕ್ ಮಾಡ್ಕೋ ಕಾರಣ ಅವು ಮ್ಯಾಗ್ನೆಟೈಸ್ ನೀರು ಇರಿಗೆ ಚೌಲಿ ಪರ್ಪುನಾಡಿ ಇರಿಗೆ ಚೌಲಿ ಪರ್ಲಿ ಬೆಚ್ಚನು ಅಂತ ತಂಡವಂತ ಪಾಡ್ನ ಅರ್ಥಾನೆ ಇದು ನಮ್ಮ ಪೀರಿಯಡ್ಸ್ ಪ್ರಾಬ್ಲಮ್ ಇಚ್ಚಿನ 3 ಬ್ಯಾಕ್ ಪೊಸಿಷನ್ ಬ್ಯಾನ್ ಮೂಜಿ ಅವೇನು ಮೂಜಿ ಮುಕ್ಕು ಬಂತೀನಿ ಮುಕ್ಕು ಅವೇನು ಇಂಚೊಂಡದೆ ಈ ಮ್ಯಾಗ್ನೆಟಿಕ್ ಇದೆ ಈ ಪೊಸಿಷನ್ ಇಂಚದಿದ್ದು ಕಟ್ಟೋಣ ತೇಲುತ್ತಾ ಶಾಲ್ ಬೀದು ಕಟ್ಟಲೆ ಒಂದು ಎಂಕ ಲೈವ್ ರಿಸಲ್ಟ್ ಕೋಡ್ ಎಂಕ್ ಜಾಸ್ತಿ ಮುರಣಿ ಬ್ಯಾಂಗ್ಳೂರ್ದು ಬರ್ತದೆ ವರ್ಷ ಹೆವಿ ಜರ್ನಿ ಮಂತಿತ್ತೆ ಎಂಕ್ಲ ಡೇಟ್ ಬೇಕಾಯಿನಿ ಮಸ್ತ್ ಟೋಟಲ್ ಜರ್ನಿ ಮಂತನ ಬಾಡಿ ಪುಡಿ ಪುಡಿ ಆಂಡ ನಮಕ್ ಬೇಗ ಒಂದು ಹಾಕೊಂಡು ಇಂಕ್ ಒಂದು ಪೇಯ್ನ್ ಬರ್ತೇನೆ ಕೋಆರ್ಡಿನೇಟ್ ದಾದ ಮಂತೆ ಬನ್ನಾಗ ಆಕ್ಚುಲಿ ಇಂಕಲ ಮ್ಯಾಟ್ರಸ್ ಉಂಡು ಪ್ರೀಮಿಯಂ ಅಂಕಲ ಕಿಂಗ್ ಸೈಜ್ ಮ್ಯಾಟ್ರಸ್ ಗೊತ್ತಾಂಡಿ ಇಡೀ ಮಲ್ಲ ಕಿಂಗ್ ಸೈಜ್ ಸೊ ಅವು ಇತ್ತಂಡಲ್ಲ ಅವು ಬನ್ನಾಗ ನಮ್ಮ ಬಾಡಿ ಪ್ರಕಾರ ದೂರ ಇಪ್ಪು ನಾವು ಗೊತ್ತಾಂಡಿ ಬಟ್ ಉನ್ನತ್ತು ಒಂದು ಕೈಕಲ್ ಉಂಟು ಅರ್ಥ ಉಂದಾದ ಮಂತೆ ಬನ್ನಾಗ ಇಂದೇ ಪೊಸಿಷನ್ಗೆ ಇದು ಜೆತ್ತೆ ಶಾಲ್ ಇಡ್ಲ ಕಟ್ಟಿದ್ದೆ ಇಂದೇ ಪೊಸಿಷನ್ ಕಾಂಡದ ಒಂದು ಚೂರ್ ಪೇನ್ ಇತ್ತು ಜಂಕ್ ಆತು ರಿಲ್ಯಾಕ್ಸ್ ಕೊಡ್ತಾನೆ ಒಂದು ಆತು ಒಂದು ಬೀಸತಿ ಉಂಟೆ ನಮ್ಮ ಬಾಡಿ ಬೆಗರ್ ಉಂಡವು ಗೊತ್ತಂಡೆ ಪನ್ನ ಸರ್ಕ್ಯುಲೇಷನ್ ಕೊರ್ಪೇನಿ ಬ್ಲಡ್ ಸರ್ಕ್ಯುಲೇಷನ್ ಕೊರ್ಪೇನಿ ಕರೆಕ್ಟ್ ಅದು ನೀನ ನಮ್ಮ ಹಾಳು ಬ್ಲಡ್ ಪಿದೆ ಹೋಗ್ತೀನಿ ಸೊ ಒಂದು ನಂಬರ್ 1 ಯೂಸೇಜ್ ಕೆಲ ಜನಕ್ಕೆ ಕಾರ್ ಬಾಪು ಮುಲ್ಪ ಗಂಟು ಬ್ಯಾನೆ ಅಪ್ಪು ಗೊತ್ತಾನೆ ಸಂದ ಬ್ಯಾನೆ ಅಪ್ಪನದೆ ಅಪ್ಪಾಗ ತಿರ್ತು ಕಾರ್ ಬಾವು ಬತ್ತಂಡ ನೀನು ದೆಪ್ಪೊಡು ಒಂದು ವೆಲ್ಕ್ರೋ ಅಪ್ಪನ ಆ ವೆಲ್ಕ್ರೋ ದೆತ್ತದು ಇಂಚ ಕಟ್ಟೋಡು ಇಂಚ ರ್ಯಾಪ್ ಮಾಡ್ಕೊಡು ಒಂದು ಆ್ಯಕ್ಚುಲಿ ನೀರ್ದ ಬಟ್ ಇದಕ್ಕೊಂದು ಮಲ್ಟಿಪಲ್ ಯೂಸ್ ಅರ್ಥಾಂಡೆ ಇಂಚ ಕಟ್ಟೋಡು ಟೈಟ್ ಕಟ್ಟೋಡು ಮಾತ್ರ ಇಂಚ ಸ್ಟ್ರೇಟ್ ಕಾರ್ದಿದ ಫುಲ್ಲು ಒಂಜಿ ವೇಳೆ ನೈಟ್ ಜಪ್ಪನ ಕಲಿತೆ ಮ್ಯಾಟ್ರೆಸ್ ಇತ್ತಂಡಲ್ಲ ಕಾರ್ ಮಸ್ತ್ ಪೇಯ್ನ್ ಇತ್ತು ನೋಡದೆ ಇಂಚ ಕಟ್ಲೆ ಮನದನಿತಲ್ಲಿ ರಿಸಲ್ಟ್ ಇತ್ತಲಿ ಸಖತ್ ರಿಸಲ್ಟ್ ಬರ್ತೀನಿ ಕಾರ್ ಪೂರ ಬಾಪುನ ಪೂರ ಪೂರ ಕಮ್ಮಿ ಆಪುಂಡು ಸ್ವೆಲ್ಲಿಂಗ್ ಕಮ್ಮಿ ಆಪುಂಡು ಮಲ್ಟಿಪಲ್ ಯೂಸ್ ಪೂರ ಮನ್ಪೋದು ತುಂಬ ಅಡೆ ಬಂದದ್ದು ಒಂಜಿ ಗಂಟೆ ಬೇನೆ ಇತ್ತಂಡ ನಾರ್ಮಲ್ ಗಂಟು ಬೇನೆ ಇತ್ತಂಡಲ್ಲ ಒಂದೇ ಗಂಟೆ ಕಟ್ಟು ಸೊ ಆಯ್ತು ಲಾಸ್ಟ್ ಬರ್ತದೆ ಒಂಜಿ ನಮ್ಗೆ ಹೇರ್ ಫಾಲ್ ಆಪುಜಿ ಕುಚಲ್ ತಾಲೂಜಿ ಅರ್ಥಾನೆ ಸರಿ ನೀರು ಪರಡು ಮಾತ್ರ ಕರೆಕ್ಟ್ ಮೇನ್ ಅದು 4 ಲೀಟರ್ ನೀರು ಪರಂದ 4 ಲೀಟರ್ ಎಂಗ್ಲು ಪನ್ಪ ಬಟ್ ನಿಖಲ ಪರೋಡು ಮಾತ್ರ ಏಜ್ ಹಿಡಿತ ಮಸ್ತ್ ಡಿಸೀಸ್ ಇತ್ತಿನಾಗಲಿ ಪೇಷಂಟ್ ಇತ್ತಿನಾಗಲಿಗೆ ಆತ ಪರ್ರೆ ಆಪುಜಿ ಅಕ್ಕಲಿಗೆ ಡಾಕ್ಟರ್ ಅಡ್ವೈಸ್ ಮಾಡ್ತಾರೆ ಆತ ಪರ್ನ ಅದು ಆ್ಯಕ್ಚುಲಿ ಇಂಕ್ಲು ಶಾರ್ಟ್ ಕಟ್ ಡೇ ಪಂಡಿನಿ ಪೂರ ಪಂಡಿಜ ಬನ್ನಾಗ ನಾರ್ಮಲ್ ಪಾತ್ರೆಗೆ ಇಂಕ್ಲಿ 2 hours ಹೋಗ್ಲಾಯ್ತು
ಒಂದು ರಿಸ್ಟ್ ಬ್ಯಾಂಡ್ ಬಂದು ಆ್ಯಕ್ಚುಲಿ ಒಂದು ಏನ ಪೇರು ಮೂರ್ತಿ ಚಿಕ್ಕದಾದ್ರೂ ಕೀರ್ತಿ ದೊಡ್ಡದು ಅನ್ಪಿಲ್ಕ ಆತ್ ಸೂಪರ್ ರಿಸಲ್ಟ್ ಕೊಡ್ತೀನಿ. ನಂಬರ್ 1 ರಿಸಲ್ಟ್ ಮೈಗ್ರೇನ್. ನಮಗೆ ಚೂರು ಟೆನ್ಷನ್ ಎಲ್ಲ ಆಂಡ ಟೆನ್ಷನ್ ಆಯ್ಲಕ್ಕ ಆಂಡ ಅಥವಾ ಸ್ಟ್ರೆಸ್ ಆಂಡ ಒಂದೇನು ಇದು ವರ್ಕಿನಿ ಕೂಡ ಒಂದು ಪಂಪಿರತ್ತೆ ವರ್ಕಿನಿ ಕೂಡ ಒಂದು ಅಥವಾ ಕೆಲವು ಜನಕ್ಕೆ ಕಣ್ಣಡು ಪ್ರೆಷರ್ ಬರ್ತೀನಿ. ಈ ಕಣ್ಣಡು ಗ್ಲಾಸ್ ಆಯ್ಲಕ್ಕ ಹಾಕೊಂಡು ಗೊತ್ತಾಗಿ BP ಪ್ರೆಷರ್ ಬರ ಬರ್ಕೊಂಡು ಅವು ಹೆವಿ ಟೆನ್ಷನ್ ಆಂಡ ಪೋಡಿಗೆ ಆಂಡ ಪೂರ ಅಂಚ ಬರ್ಕೊಂಡು ಕಣ್ಣಡು ಪ್ರೆಷರ್ ಹಾಕೊಂಡು ಅಪ್ಪಗಂದೆ ಇಂಚ ಕಟ್ಟೋಡು ಇಂಚ ಸ್ವಲ್ಪ ನಮಕ್ ಬೇನೆ ಬರ್ಕೊಂತಲೆ ಬೇನೆ ಇರ್ತದೆ ಪೇಯ್ನ್ ಇರ್ತದ ಈ ಪೊಸಿಷನ್ ಅವ್ರು ತಾಗೋದು ಹಿಂದೆ ಈ ಪೊಸಿಷನ್ ಹಿಡಿದು ಆ ಪ್ಲೇಸ್ಗೆ ತಾಗೋದು. ಇವನ್ ಕೆಲವು ಜನಕ್ಕೆ ಸ್ಪಾಂಡಿಲೈಟ್ ಪ್ರಾಬ್ಲಮ್ಸ್ ಹಿಕ್ಕಿಲ್ ಬೇನೆ ತಿರ್ಗೇರಿ ಪೂರ ಪತ್ತೆರ ಆಗ್ತೀವಲ್ಲ ಇನ್ನೇನು ಉಲ್ಟ ಇಂಚ ಈ ಪೊಸಿಷನ್ ತಾಗೋದು ಟೈಟ್ ಕಟ್ಟುನತ್ತು ನಾಲಿಗೆ ಬಿಗಿತ್ತು ನಮ್ಮ ಅಂಚ ಕಟ್ಟುನತ್ತು ನಾರ್ಮಲ್ ಅದು ಟಚ್ ಬೋರ್ಡ್ ಆತೆ ಅರ್ಥನೆ ಥೈರಾಯ್ಡ್ ಪ್ರಾಬ್ಲಮ್ ಇತ್ತಂಡ ಇಂಚ ಕಟ್ಟು ನಾರ್ಮಲ್ ಆ ಪೊಸಿಷನ್ಗೆ ತಾಗೋದು. ಒಂದು ಖಾಲಿ ಥೈರಾಯ್ಡ್ ಮಾತ್ರ ನಮಗೆ ಕಫತಿಕರು ಉಂಡದೆ ಕಫತಿಕರು ಬೊಕ್ಕ ಜ್ವರ ಬರ್ತದ ಇವನ್ ಜೋಕ್ಲೆಗೆ ಜ್ವರ ಬರ್ತದ ಒಂದು ರಪ್ಪ ಒಂದು ಕರೆ ಕಟ್ಟೋಡು ಅವು ಜ್ವರ ಹೈ ಆಗ್ಲಕ್ಕ ತೂಕೊಂಡು ಮೀನದು ರಪ್ಪಕ್ಕೆ ಹೋದ ನಮ್ಮ ಟ್ಯಾಬ್ಲೆಟ್ ಕೊಡ್ಕೊಂಡಂತ ಮೇ ಚೂರು ಅಂತ ಬಿಚ್ಚ ಎಲ್ಲ ನಿಮಗೆ ಗೊತ್ತಾಗ್ತದೆ ಜೋಕ್ಲಿಂತ ಹಠ ಕಟ್ಟೋಣ ಸ್ಟಾರ್ಟ್ ಮಾಡ್ತಿರತ್ತೆ. ಅವಾಗ ಒಂದು ಬೆಲ್ಟ್ ಕಟ್ಟೋಡು ಮ್ಯಾಗ್ನೆಟೈಸ್ ನೀರು ಉಂಡದೆ ಬೆಚ್ಚ ಮಾಡ್ತದ ಅವು ನೀರು ಪರ್ಪೋಡು ಬಾಲೆ ಓಲ ಜ್ವರ ಬಂದಾಗ ಜೋಕ್ಲಿಗೆ ಇಜ್ಜ ಪೇರ್ ಪರ್ಪ ನಂಚಿನ ಪುರ ಮಲ್ಪೆರಲ್ಲಿ ತಾಯಿ ಪನ್ನಕ ಪುಳಿ ಬರ್ಕೊಂಡು ಬಂಜಿ ತಲೆ ಪುರಿಸತಿ ವಾಮಿಟಿಂಗ್ ಸ್ಟಾರ್ಟ್ ಆಗ್ತದೆ ಬಂಜಿ ಖಾಲಿ ಬಿಡೋದು ಜೋಕ್ಲಿಗೆ ಜ್ವರ ಬರ್ತದ ಬಂಜಿ ಜೋಕ್ಲಿಗಿಂದತ್ತು ಇದು ಬಂದು ನಮಲಾತೆ ನಮ್ಮ ತಿನ್ಪಿನತ್ತು ಬಡ ಹಾಕೊಂಡು ಬಂದು ಏತ್ ಬಂಜಿ ಖಾಲಿದು ಇದು ನಮ್ಮ ನೀರು ಪರ್ಪಂದು ನಮ್ಗೆ ಆತ ಬೇಗ ಜ್ವರ ಕಮ್ಮಿ ಹಾಕೊಂಡು ಅವು ತರೆಗೆ ಹೋಗ್ಬಿಟ್ಟಾಗ ಹಾಕೊಂಡತ್ತು ಅರ್ಥ ಅಂದ್ರೆ ಕಟ್ಟುದು ಬೆಲ್ಟ್ ಕಟ್ಟುದು ಆತ ರಿಸಲ್ಟ್ ಬರ್ತೀನಿ. ಇವನ್ ನಿಖಿಲ್ ಏತೇ ಜರ್ನಿ ಮಲ್ಪಲಿ ಡ್ರೈವಿಂಗ್ ಮಲ್ಪನಾಗ ಒಂದು ಲೆಫ್ಟ್ ಹ್ಯಾಂಡ್ ಕಟ್ಟೋಡು ಟ್ಯಾಡ್ ಹಾಕುಜಿ ಇವನ್ ಪಿದೆ ಪೋಪನ ನಿಖಿಲ್ ವರ್ಕ್ ಮಲ್ಪೋಪನಾಡ ಒಂದೇನು ಕಟ್ಲಿ ಕೈ ಕಟ್ಲಿ ಟ್ಯಾಡ್ ಹಾಕುಜಿ ಬೊಕ್ಕ ಒಂದು ಆ್ಯಕ್ಚುಲಿ ಇಪ್ಪುನು ನಮ್ಮ ರಿಸ್ಟ್ ಬ್ಯಾಂಡ್ ಬಂದು ರಿಸ್ಟಿಗೆ ಕಟ್ರಿ ನಮ್ಮ ಪಲ್ಸ್ ರೇಟ್ ಇಪ್ಪುನತೆ ಪಲ್ಸ್ ರೇಟ್ ನಾವು ಮೇಂಟೈನ್ ಮಾಡ್ತದೆ ಇಪ್ಪು ಬ್ಲಡ್ ಪ್ರೆಷರ್ ಮೇಂಟೈನ್ ಮಾಡ್ತದೆ ಇಪ್ಪು ಹಾರ್ಟ್ ಬೀಟ್ ಕನೆಕ್ಟ್ ಇಪ್ಪುದು ಬ್ರೈನ್ ಪೂರ ಹಾರ್ಟ್ ಬೀಟ್ ಟೋಟಲ್ ನಮ್ಮ ಅರ್ಥಗೆ ಕನೆಕ್ಟ್ ಇಪ್ಪುದು. ಸೊ ನಮ್ಮ ರೀತಿ ನಡ್ತಾ ಹೋಗ್ಲಕ್ಕ ಬ್ಯಾಲೆನ್ಸ್ ತಪ್ಪಂದಿಲ್ಲಕ್ಕ ಒಂದು ಪ್ರೊಟೆಕ್ಟ್ ಮಾಡ್ತೀನಿ. ನಂಬರ್ 1 ಪ್ರೊಟೆಕ್ಷನ್ ಬಂದಾಗ ರೇಡಿಯೇಷನ್ ನಮ್ಮ ಒಂದೇನು ಯೂಸ್ ಮಾಡ್ತೀವಿ ಏತ್ಲ ಮೊಬೈಲ್ ಒಂದೇನು ಕಟ್ಟದು ಮೊಬೈಲ್ ಯೂಸ್ ಮಾಡ್ಕೊಳ್ಳಿ ನಮಗೂ ನರ್ವ್ ಸಿಸ್ಟಮ್ಗೂ ಪ್ರಾಬ್ಲಮ್ಸ್ ಬರ್ಬೇಕು ಒಂದೇನು ಲೈವ್ ಡೆಮೋಟೇರಿಗೆ ತೋರಿಸ್ಪವೆ ದಾದಾಪು ರೇಡಿಯೇಷನ್ ಬರ್ತನ ನಮ್ಮ ನರ್ವ್ ಸಿಸ್ಟಮ್ ಏತ್ ಪಕ್ಕ ವೀಕ್ ಆಗ್ಬೋದು ಒಂದು ಕಟ್ಟನ ನಮ್ಮ ಬಾಡಿನ ವೀಕ್ ಆಗೋದಿಲ್ಲಕ್ಕೆ ಒಂದು ಪ್ರೊಟೆಕ್ಟ್ ಮಾಡ್ತೀವಿ. ಮೇನ್ ಅದು ರೇಡಿಯೇಷನ್ ಒಂಜಿ ನಮ್ಮ ಡೆಮೋ ಮಾಡ್ತು ತೋರಿಸ್ಪವೆ ಬೊಕ್ಕ ಓರ್ನೂರು ನಮ್ಗೆ ಸಂತ ಪೇಯ್ನ್ ಇತ್ತು ನೋಡಿದೆ ಅಡೆ ಕಟ್ಟೋದು ಇದು ಮುಲ್ಪ ಮೀನಿ ಕೊಲ್ಪು ಬೂರುಂಡತೆ ಕೆಲ ಜನಕ್ಕೆ ವೇಟ್ ದೆಪ್ಪನಾಗ ಸಡನ್ ಕೊಲ್ಪು ಬೂರುಂಡ ಒಂದೇನು ಕಟ್ಲಿ ನಮ್ಮ ಲೆಗಿಂಗ್ಸ್ ಪಾಡ ಒಂದು ಎಂಕಲ್ ಎಕ್ಸ್ಪೀರಿಯನ್ಸ್ ಪನ್ಪಿನಿ ಎಂಕಲ್ ಬೈದ ರಿಸಲ್ಟ್ ಪನ್ಪುನ ಲೆಗಿಂಗ್ಸ್ ಪಾಡ ಕೆಲ ಜನ ಕಾರ್ ಕ್ರಾಸ್ ಹೋಗ್ತೀನಿ ಅವು ನರತ ಪ್ರಾಬ್ಲಮ್ ಇತ್ತಿನ ಕೆಲ ಬರ್ಪುನ ಕಟ್ತಂಡೆ ಕ್ರಾಸ್ ಒಂಚೂರು ಬಿರಿಯಲ್ ಪೂರ ಕ್ರಾಸ್ ಹೋಗ್ನಪ್ಪ ರಪ್ಪ ನೀನು ಕಟ್ಟದು ಬಿಡೋದು ಕಾರ್ಗೆ ಪಿಜಿನ್ ಬರ್ಕೊಂಡು ಪಿಜಿನ್ ಮೀನ್ಸ್ ಬರೋ ಬರ್ಕೊಂಡದೆ ಅವಾಗ ಉನ್ನೇನು ಕಟ್ಟೋಡು ಆಚೆ ನೆನ್ಪು ನಮ್ಮ ಲೋಕಲ್ ಅಂತ ಉನ್ನೇನು ಕಟ್ಟೋಡು ಅವು ರಿಲೀಸ್ ಮಾಡ್ತು ಕೊರ್ಕೊಂಡು ಮೇನ್ ಅದು ನಮ್ಮ ಓಲ ವರ್ಕ್ ಮಾಡ್ಕೊಂಡ ಟೋಟಲ್ ಅದು ನಮ್ಮ ಬಾಡಿ ಡಿಪ್ಪು ವೇಟ್ ದೇರ್ಪಲೆ ಗೊತ್ತಾಗ್ಬೋದು ನಿಖಿಲ್ ಕಟ್ಟಂದೇವರ ವೇಟ್ ದೇರ್ಪಲೆ ಕಟ್ಟದು ವೇಟ್ ದೇರ್ಪಲೆ ಅವಾಗ ಆಯ್ತಾ ರಿಸಲ್ಟ್ ಮೇಲೆ ಗೊತ್ತಾಗ್ಬೋದು. ಬಟ್ ಡೈಲಿ ಯೂಸ್ ಮಾಡ್ಕೊಡ್ರಿ ಒಂದು ನಮ್ಮ ಇಪ್ಪಡು ಮಾರ್ನಿಂಗ್ ಟು ಈವ್ನಿಂಗ್ ಮುಟ್ಟ ಜಪ್ಪ ಮುಟ್ಟ ಒಂದು ಇಪ್ಪೋಲಿ ಬಟ್ ನೀರು ಯೂಸ್ ಮಾಡ್ತಾರೆ ಬಲ್ಲಿ ಒಂದು ನಿಖಿಲ್ ಬಾಜಂದ ಎಕ್ಕುನ ಮಾತಾಯ್ತಂಡ ಒಂದೇನು ಕಾಯಿ ಇಂಚೆಲ್ಲ ತರೆ ಕಟ್ಟೋಲಿ ಈಗ ನೈಟ್ ಆಯ್ತು ಹುಲ್ಲ ಇಂಚ ಕಟ್ಟದು ಬಿಡೋದು ಒಟ್ಟು ನೀರಿಗೆ ಯೂಸ್ ಮಾಡ್ತಾರೆ ಬಲ್ಲಿ ಕುಡಂಜುಂಡು ಒಂದೇ ಬದಲು ಕೊಡ್ತೀನಿ ಸೇಮ್ ಎಫೆಕ್ಟ್ ಒಂದು ನೀರು ತಗೊಂಡ ದಾಲ್ ಹಾಪುಜಿ ಬಟ್ ಎಂಕಲ್ ಕಟ್ಟುಜ ನೀರು ತಾಗೊಂಡಲ್ಲ ದಾಲ್ ಹಾಪುಜಿ ಒಂದೇ ಬದಲು ಇಪ್ಪುನ ಅವೇ ಒಂದು ಈ ಬಾಯ್ಸ್ ನಗಲ್ ಪೂರ ಇದೆ ಪೋನ ಇವನ್ ನಮ್ಮಲ್ಲ ಆತಿ ಎಂಕಲ್ ಒಂದು ಕಟ್ಟದ ಇದನ್ನ ಒಂದಿಟ್ಟು ಬಟನ್ಸ್ ಉಂಟು ಅಮ್ಮಗೋ ಪಾಡು ನೀರು ಅಮ್ಮಗೆ ಆಕ್ಚುಲಿ ಒಂದೇನೆ ಕಟ್ಲಿ ಈಚಿನ ಒಂದೇನೆ ಕಟ್ಟದ ಬಿಡ್ಲಿ ಅಮ್ಮಗಿತ್ತೆ ಪಾಡ್ದು ಬಿಡ್ಲಿ ಗರ ಹೋಯ್ತಾ ಅರೆ ಗವ್ವ ಕಟ್ಲಿ ಅವರೇ ಸಪ್ಲತಿ ಅರೆ ಗವ್ ಬರ್ಚಿಂದ ಪಂಡ ಅಂಚಿನ ಅತ್ರ ಅಡ್ಡೆಲ್ಲ ಯೂಸ್ ಮಾಡ್ಕೊಳ್ಳಿ ದಲ ಪ್ರಾಬ್ಲಮ್ ಇದೆ ಎಂದು ಎನ್ನ ಲೈಟ್ ಇದ್ದಿತ್ತು ಕಟ್ಲಿ ಅರೆ ಗೋವೆ ಡೈನ್ ಕಟ್ಟಲೆ ಕೈ ಮಸ ತೋರೊಂಡತೆ ಇಪ್ಪಡಿ ಇಂಚಿನ ಇಪ್ಪಡು ವೆಪ್ಪಡ ಆಯ್ತವಾ ಆಯ್ತಾ ಬಿಪಿ ಬರದಲ್ಲ ಇಜ್ಜತ ಇದು ತರತ ಪ್ರಾಬ್ಲಮ್ ಅದೇ ಪಣ ನೆನಪು ಶಕ್ತಿ ಇಜ್ಜಿ ಬೊಕ್ಕ ಒಂಚು ಹರಟೆ ನಮ್ಮ ಏನಾರ ಸರ್ಕ್ಯುಲೇಷನ್ ಅಂಚಿಂಚಾಟ
ಬೇಗ ಮುಗಿಪೋಣ ಮುಂಚೆ ಡೆಮೋ ಮಾಡ್ತಾರೆ ಇಂಚು ಇಂಚು ಬಿರ ಬಿರ ಬಿರಬಲ ಅಲ್ಪ ಜಾಗ 90 ಡಿಗ್ರಿ ಉಂಟು ಗೊತ್ತಾನೆ 90 ಡಿಗ್ರಿ ಬಂಡ ಇಂಚ ಲಂಬ ಕೋನ ಇತ್ತೆ ಇದನ್ನ ಬ್ಯಾಲೆನ್ಸ್ ಚೆಕ್ ಮಾಡ್ತಾರೆ ಇದನ್ನ ನಾರ್ಮಲ್ ಇಂಚು ಇದಕ್ಕೆ ಆಯ್ನಾತ ಟ್ರೈ ಮಾಡ್ತಾರೆ ಯಾರಿದೆ ಇಂಚು ಫುಲ್ ಮಾಡ್ತಾರೆ ಹೋಯ್ಬಾರ್ದು ಇದಕ್ಕೆ ಸಾಧ್ಯ ಇರುತ್ತೆ ಬಂಡ ಇದರ ಕಾರಣಕ್ಕೆ ಹೆಚ್ಚದಾಗ್ತಾರೆ ಇಂಚು ಇಂಚಾಗಲಿ ಅಥವಾ ಇಂಚ ಮಾದರಲ್ಲಿ ಏದಾಪಣ ಪ್ರಯತ್ನ ಮಾಡ್ಕೊಳ್ಳಿ ಅದೇ ಕೈಲಿ ಹಾಕೊಂಡ್ರೆ ರೆಡಿ ಮಾಡಿ ಯಾನಿಗೆ ಹೋಯ್ಬ ಸ್ಟೇಬಲ್ ಅದು ಕಟ್ಟಿದ್ದೆ ರೆಡಿ 1 2 3 ಹೋಯ್ಬ ಇದು ಡೌಟ್ ಕಂಡಿರ ಕರೆಕ್ಟ್ ಅಷ್ಟೇ ರೆಡಿ 1 2 3 ರೆಡಿಯಾ ಕಟ್ಟಿದ್ದೆ ಈ ಬೆಟ್ಟಲ್ಲಿ ಕಟ್ಟೆ ನೆಟ್ ಆಗದಂಡೆ ಮಾಗ್ನೆಟ್ ಉಂಡೆ ಅವು ಮಣ್ಣದು ಮೈನಿಂಗ್ ಮಾಡ್ತಾರೆ ಆ ಮಣ್ಣು ಅಂಶ ಆ ಮಣ್ಣಿನ ಶಕ್ತಿ ತೆಗೆದುಕೊಂಡು ಇನ್ನೇನು ಅನಿಚ ಜಸ್ಟ್ ಕಟ್ಟರೆ ಕಟ್ಟಿದೆ ಈ ಬಟ್ಲ ಟೈಮಿಂಗ್ಸ್ ತೊಡೆ ಸೆಕೆಂಡ್ಲೆ ಏತು ಸೆಕೆಂಡ್ ಮೇರೆಗೆ ಅವು ಬೇರೆ ಅನ್ಪದ ಜಸ್ಟ್ 5 ಸಲ ದೀರ್ಘ ಶ್ವಾಸ ಬಿಡಿ ಕೈನ ಪಂಪ್ ಮಾಡ್ಕೊಳ್ಳಿ ಜಾಗದಲ್ಲಿ ದೇಹ ಚೂರು ಸರಿ ತುಲೆ ಆರ್ಪಣೆ ಲೈಟ್ ಸ್ಪೀಡ್ ವರ್ಕ್ ಮಾಡ್ಕೊಂಡು ಲೈಟ್ ಬಣ್ಣ ಈಗ ಸೂರ್ಯನ ಬೆಳಕು ಭೂಮಿಗೆ ಆ ಸ್ಪೀಡ್ ವರ್ಕ್ ಅಂದಾಕದಕ್ಕ ಇತ್ತೆ ಯಾಕಂದ್ರೆ ಸ್ಟ್ರಾಂಗ್ ಹೋಗ್ಲಿ ಗಟ್ಟಿಗೆ ರೆಡಿ 1 2 3 ಇದು ಯಾಕಂದ್ರೆ ಹೋಯ್ಪ ರೆಡಿ 1 2 3 ಗಟ್ಟಿದ್ಲೆ ಒಂದಾರ ಹಾಕಿದ್ದೆ ಚೂರು ತುಂಬಲೆ ಗಟ್ಟಿದೆ ನಾನು ಎಣ್ಣೆ ಬೇಕು ಅಂಜೂರದು ಇದು ಇದಕ್ಕೆ ಜಸ್ಟ್ ಮೊಬೈಲ್ ಹಿಂಗೆ ರೇಡಿಯೇಷನ್ ಬೇರೆ ಎಂಚ ವೀಕ್ ಮಾಡ್ಕೊಂಡಕ್ಕ ಜಸ್ಟ್ ಮೊಬೈಲ್ ಇಟ್ಟೆ ಇದೆ ಕಲ್ಲಕ್ಕೆ ಕಟ್ಟಿಗೆ ಕಟ್ಟ ರೆಡಿ 1 2 3 ರೆಡಿ 1 2 3 ಕಟ್ಟಿಗೆ ಎನ್ನ ಬ್ಯಾಲೆನ್ಸ್ ರೆಡಿ 1 2 3 ಏನೈತೆ ಉಂಟು ಉಂಟು ಅದೇ ಕಲ್ಲಕ್ಕೆ ನೋಡ್ಲೆ ರೆಡಿ ಇದು ಸ್ಟ್ರೈಟ್ ಉಂಟ್ಲಿ ಇಷ್ಟ ಸತ್ತದು ಒಂದು ನಿಮಿಷ ಸ್ಟ್ರೇಟ್ ಇಂಚ ಲಟ್ಟ ಉಂಟು ಲಟ್ಟ ಅಂಚ ರೆಡಿ ಮೆಲ್ಲ ಮೆಲ್ಲ ಕರೆಕ್ಟ್ ಪಂಡದು ಇದ್ದ ಎನ್ ಮೊಬೈಲ್ ಕೊಟ್ಟೈತೆ ಪ್ಲಸ್ ಅವನ ಕಟ್ಟರೆ ಇದಕ್ಕೆ ತುಳಿತಿಂದ ಸರ್ ಅದನ್ನು ಕಟ್ಟಿ ಸತ್ತಿಗೆ ಮೊಬೈಲ್ ಪತ್ತಲ್ಲ ಇನ್ನದೇ ರೇಡಿಯೇಷನ್ ಎಫೆಕ್ಟ್ ಆಗೋದು ಅಂದ ಮೊಬೈಲ್ ಕೊಡ್ತೀನಿ ಕೊಂಚ ಕಾಲ್ ಮೊಬೈಲ್ ಕೊಡ್ತೀನಿ ಕಾಲ್ ಬರ್ತೀನಿ ಬೇರೆ ನಂಬರ್ ಪ್ಲೇ ಹೊರಗೆ ಕೊಡ್ತಿಲ್ಲ ಹಲೋ ಬನ್ನಿ ಹಲೋ ಬನ್ನಿ ಕಟ್ ಮಾಡಿ ಕಟ್ ಮಾಡಿ ಕೈಟೆ ಬದಲು ಕಟ್ಟಿ ಗಟ್ಟಿ ಗಟ್ಟಿ ಒಂದು ನಿಮಿಷ ಮೇಡಮ್ ಸರಿ ಒಂದು ಅಂಚು ಬೋಲಿ ಇರಿ ಇದು ಸರಿ ಅಂತಿಲ್ಲ ಸ್ಟ್ರೇಟ್ ಉಂಟಲ್ಲ ಸರಿ 1 2 3 ಕಟ್ಟಿದ್ದೆ ಅದೇ ಯಾನು ಕಟ್ಟಂಡ ಇದರ ಮೇಲೆ ತಪ್ಪಿದೆ ಅದು ಕಟ್ಟಿದ ಮೊಬೈಲ್ पर ಕೈಟೆ ಪಡ ಆತಾರೆ ಒಂಚೂರು ಪುಷ್ಪ ಬಂತು ಒಂಚೂರು ದಿ ಬಕ್ಕತ್ತು ಬಕ್ಕ ಬದಲು ಇಂಗ್ಲಿಷ್ ಶಕ್ತಿ ಉಂಟದೆ ಮಣ್ಣು ಇಂಗ್ಲಿಷ್ ಶಕ್ತಿ ಮಣ್ಣು ಉಂಟು ಮಾತಾಡ್ತಾರೆ ಜಸ್ಟ್ 5 ಸಲ ಬ್ರೀದಿಂಗ್ ಬ್ರೀತ್ ಔಟ್ ಮಾಡ್ತೀವಿ ವಾಯ್ಸ್ ಇದ್ದಲ್ಲ ಫೋನ್ ಉಂಟತಿ ಗಾಲಿ ಕಟ್ಲೆ ಸಾರಿ ಮೊಬೈಲ್ ಕಟ್ಲೆ ಯಾಕೆ ಆರಾಮ್ ಕಟ್ಲೆ ಇತ್ತ ಚೇಂಜ್ ಆಗ್ತಕ್ಕ ಯಾಕೆ ರೆಡಿ 1 2 3 ರೆಡಿ ನೋಡ್ಪ ಯಾನಂಚು ನನ್ನಂಚು ಎನ್ನ ಬಾಲ ಪಡೋದಕ್ಕ ಎಲ್ಲರಿಗೆ ಹೈಟ್ ಆಗ್ತದೆ ಏನೈತೆ ಬಲ್ಲ ಪಡ್ಡಲ್ಲ
ಇದು ಬಂದು ಟೀಚರ್ ಅಂತಾನೆ ಇದು ಇದನ್ನ ಚೇಂಜಸ್ ಪನ್ಲೆ ಇದು ದಾದ ಬದಲಾವಣೆ ಬದಲಾವಣೆ ಒಂದು ನಿಮಿಷ ಒಂದು ತೆಂಗು ಇದಕ್ಕೆ ನೋಡಿ ಫ್ರಾಕ್ಷನ್ ಆಫ್ ಸೆಕೆಂಡ್ ಈ ರೀತಿ ಕಟ್ ಮಾಡ್ತಾರತ್ತೆ ಫ್ರಾಕ್ಷನ್ ಆಫ್ ಸೆಕೆಂಡ್ ಇನ್ನು ಇದು ವೀಕ್ ಆಫರ್ మన మొబైల్ ఇస్తే మీరు నాకు అయితే మన తీయరా సార్ మన తర్వాత మొబైల్ తెస్తుంది ఫ్రాక్షన్ ఆఫ్ సెకండ్ నర్వ్ సిస్టమ్ వీక్ ఆகும் అంటే ఆತ್ ఎఫెక్ట్ ನಮకు ರೇಡಿಯೇಷನ್ ಇರೋದು ಬರ್ತದೆ ಆತ್ ಎಫೆಕ್ಟ್ ಐಕ್ ಜೋಕಲಾಗ ಐಕ್ ಮೊಬೈಲ್ ಕೊರ್ರೆ ಬಲ್ಲಿ ಬಂದ್ಪಿನಿ ಅರ್ಥಂడి ಮೊಬೈಲ್ ನಮೇನಪ್ಪ ಅಕನಕ ಮೊಬೈಲ್ ಕೊರ್ಪ ನಮ್ಮ ಮೊಬೈಲ್ ಮಾಡ್ಕ ಅವು ಆತ್ ನರಮಂಡಲಕ್ಕೆ ಪೆಟ್ಟು ಬೂರ್ನಿ ಮೊಬೈಲ್ అయితే ಅವು ಐನ್ ಕಟ್ಟನೆ ಮಿನಿಮಮ್ ಒಂತರ ಬಲ ಪಾಡ್ನಕ ಫುಲ್ ಬೇನೆ ಬೇನೆ ಫುಲ್ ಬೇನೆ ನಮಕ್ ಬಲ ಇಜ್ಜಿ ಸೈಡ್ ಅವು ಕಟ್ಟದಾನಕ ಸ್ಟ್ರೆಂತ್ ಇರ್ನ ಬಾಡಿಡ್ ಡಿಆಕ್ಟಿವೇಟ್ ಸೆಲ್ಸ್ ನ ಆಕ್ಟಿವೇಟ್ ಮಾಡ್ಕೊನು ಐನ್ ಕಟ್ಟದಾನಗ ಫುಲ್ ಬಲ ಪಾಡ್ನಲೆ ಬಲ ಉಂಟು ಅವು ವಿಷಯ ಕಂಡ ಸೆಲ್ಸ್ ఉన్నది ಸೆಲ್ಸ್ ಆಕ್ಟಿವ್ ಸೆಲ್ಸ್ ಉಂಟು ಡಿಆಕ್ಟಿವೇಟ್ ಸೆಲ್ಸ್ ಉಂಟು ಒಂದು ಲಕ್ಕ ಕೆಲ ಜನ ಮುಲ್ಲೆಡ್ ಬೋರ್ಲಕ್ಕಿಂತ ಮನುಷ್ಯನ ಕಲಿತುಲೆ ಕೆಲ ಜನ ಮಸ್ತ್ ಒಂದು ಆಕ್ಟಿವ್ ಅದಿಪ್ಪೇರು ಕೆಲ ಚುರುಕು ಇಪ್ಪೇರು ಕೆಲ ಜನ ಏನ ದಾಲ ಬಲ ಜಂದಿಲಕ ಬುರಂದ್ ಇಪ್ಪೇರು ಪೂರ ಅಂಚೆನೆ ನಮ್ಮ ಬಾಡಿ ಸೆಲ್ಸ್ ಆಕ್ಟಿವ್ ಇಪ್ಪುಂಡು ಕೆಲವು ಸೆಲ್ಸ್ ಕಟ್ಟು ಅರ್ಥನೆ ಬಯ್ಯ ಜೊಪ್ಪನ ಓಕೆ ಕಟ್ಟೋಲಿ ಬೊಕ್ಕ ಕೆಲವು ನಿದ್ರೆ ಬರ್ತಜಿಲ್ಲ ಇವ ನಿದ್ರೆ ಬರ್ತಜಿಲ್ಲ ಉಂಡತೆ ಚೂರು ಕಣ್ಣು ಗಿಂಚ ಕಟ್ಟುಂಡಲ್ಲ ನಡ್ ಬ್ರೀದಿಂಗ್ ಬ್ರೀಜ್ ಔಟ್ ಮಾಡ್ತಾರೆ ನಮ್ಮ ಜೆಪ್ಪು ಆತು ಶೋಕ್ ನಿದ್ರೆ ಡೇಟ್ ಫುಲ್ ಡೇ ಕಟ್ಟೋದು ಮಾತ್ರ ನೈಟ್ ಜಪ್ಪನ ಕೊಟ್ಟಿ ಬಟ್ಟೆ ಕಟ್ಟಿನಲ್ಲ ಓಕೆ ಕಲ್ತೋದು ಅರಣ್ಯದ ಪುಣ್ಯಲಕ್ಷ್ಮಿ ಅರಣ್ಯ ಬರ್ಕೊಂಡು ಇವ ಅರಣ್ಯ ಪ್ರಾಬ್ಲಮ್ಸ್ ಆಗಿಕೊಡು ಫೈಲ್ಸ್ ಆಗಿಕೊಡು ಫೈಲ್ಸ್ ಪ್ರಾಬ್ಲಮ್ಸ್ ಇಕ್ಕೊಡು ಏತು ಸಮಯಡು ಸುಮಾರು ಆಪುನ ಗೊತ್ತಾಗ್ತದೆ ಇದೆ ಇಂಕೀರಿಗೆ ಡೈರೆಕ್ಟ್ ಇಂತ ಗ್ಯಾರಂಟಿ ಕೊಡ್ರೆ ಆಪುಜಿ ಟೈಪ್ ಅನ್ನಗೆ ಇರ್ನ ಸೆಲ್ಸ್ ಎಂಚ ಆಪರೇಟ್ ಮಾಡ್ಕೊಂಡು ಬಂದು ಹೆಂಗ್ ಗೊತ್ತಿಪ್ಪುಜಿ ಇರ್ನ ಸೆಲ್ಸ್ ನ ಬಗ್ಗೆ ನಮಕ್ ನಾಲೆಜ್ ಇಪ್ಪುಜಿ ಅರ್ಥ ಆಗತ್ತೆ ಸೊ ಇದು ಇರಿಗೆ ಬೇಗ ಬರ್ರೆಗ್ಲಿಯೋ ಇತ್ತೆ ಫಾರ್ ಎಕ್ಸಾಂಪಲ್ ಕೆಲ ಜನಕ್ಕೆ ಇತ್ತೆ ಇನಿ ಪಾಡ್ದ ಚೆಪ್ಪೇರಪ್ಪ ಜತಿ ಸತ್ಯಕ್ಕೆ ಮನದನೆ ಬಂದ್ಪೇರು ಜೋಕ್ ನಿದ್ರೆ ಕೆಲ ಜನ ಅನ್ಪೇರು ಎಂಕ್ ನಿದ್ರೆ ವೈಜಿನ್ ಪೇರು ಲೈಟ್ ಮೇಕೆ ಬೈನ ಬರ್ಪೇರು ಏನ್ ಚಪ್ಪನಾಗ ಬಾಡಿ ಆತ ಕ್ಲಾಟ್ ಇತ್ತನ ಮಾತ್ರ ಇರ್ತೀವಿ ಒಂದಿನ ಜಾಗಗೂ ಒಂದೇನ ಮಾಡ್ಕೊಂಡ ನೆತ್ತಿರಿನ ಸಪ್ಲೈ ಅನ್ಕೊಂಡು ಒಂದಿನ ಇದು ಕೆಲವು ಕಡೆಗೆ ನೆತ್ತಿರಿ ಸಪ್ಲೈ ಇಪ್ಪುಜಿ ಆ ಜಾಗಕ್ಕೆ ನೆತ್ತಿರಿ ಸಪ್ಲೈ ಮಾಡ್ಕೊಂಡಾಗ ಮೇಕೆ ಬೈನ ಬರ್ಪಿನ ಚಾನ್ಸಸ್ ಮೇಕೆ ಬೈನ ಬರ್ಪಿನ ಚಾನ್ಸಸ್ ಗೊತ್ತಾನೆ ಮೇಕೆ ಬೈನ ಬರ್ತಿನ ಬಂದ ನಮ್ಮ ಮೂಲೆಗೆ ಒಂಜಿ ದಕ್ಕಡೆ ನಿತ್ತು ಎತ್ತು ದೀಪ ನಂಚಿನ ಪುರ ಸಿಂಗ್ ಮಾಡ್ತಾರೆ ಬಲ್ಲಿ ಸ್ಟಾರ್ಟಿಂಗ್ ಒಂಜಿ 2 ಗಂಟೆ ಯೂಸ್ ಮಾಡ್ತು ತೂಲೆ ಗೊತ್ತಾಪು ನಮಗ್ ದಾಲ ಮೇಕೆ ಬೈನ ಬರ್ತಿಜಿ ಒಂಜಿ ವಾರಕ್ಕೆ ನಮ್ಗೆ ದಾಲ ಬರ್ತಿಜಿ ಬೊಕ್ಕ ನೈಟ್ ಮಾಡಿ ಚೆಪ್ಪೋಲಿ ಅಂಡ ಫುಲ್ ಡೇ ಜೊಪ್ಪೆರೆ ಬಲ್ಲಿ ಫುಲ್ ಡೇ ಮೀನ್ಸ್ ಗೊತ್ತಾನೆ 24 hours ಐಟೆ ಬುರೊಂದಿಪ್ಪುನು